ಸರ್ವೇಶಾಯ ಮಹಾದೇವಾಯ ತೇ ನಮಃ. ಮಾದರಿಗಳ ಶಿವರಾತ್ರಿದ ಶುಭಾಶಯ ಬಂದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಪರಶುರಾಮ ಶಾಖೆ ಪಾವೂರು ಪಚೀರು ಉಳ್ಳಾಲ ಗ್ರಾಮಾಂತರ ಪ್ರಖಂಡ ನೇತ ಮೊದಲಿಗೆ ನಡಪನಚ್ಚಿನ 18ನೇ ವರ್ಷದ ಶಿವನಡಿಗೆ ನಮ್ಮ ನಡಿಗೆ ತನಕನ ಪಾದಯಾತ್ರೆ ಗಣ್ಯಮಾನ್ಯರನ್ನ ಮುಖೇನ ಇತ್ತೆ ನಡಪೆರಂಡು ನಮ್ಮ ಈ ಪೊರ್ಲಗಂಡದ ಕಾರ್ಯಕ್ರಮಕ್ಕೆ ವೇದಿಕೆ ಮಿತ್ತು ರವಿ ರೈ ಪಚೀರು ದಯಮಾಲ್ತದ ಹಸೀನ್ ರಾವಡ್ ಕಂಡ ವಿನಂತಿ ಬಂದದಲ್ಲ ಅಂಚನೆ ಮನೋಹರ್ ಶೆಟ್ಟಿ ಕೀಲೂರು ಗೊತ್ತು ಈರ್ಲ ಮಿತ್ತ ಚಾವಟಿ ಬರ್ತದ ಹಸೀನ್ ರಾವಡ್ ಅಂಚನೆ ಸತೀಶ್ ಪೋಡರ್ ಸೈಟ್ ಪಾವೂರು ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಸಚಿದರ್ ಕಿಲ್ಲೂರು ನ್ಯೂ ಫ್ರೆಂಡ್ಸ್ ಕಿಲ್ಲೂರು ಮೇರ್ಲ ಮಿತ್ತ ಚಾವಡಿಗೆ ಬರ್ತದ ಹಸೀನ್ ರಾವಡು ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾ ಸಹ ಕಾರ್ಯದರ್ಶಿ ನವೀನ್ ಕೋನಾಚೆ ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಬಂದದಲ್ಲ ಅಂಚನೆ ಸಚಿನ್ ಶೆಟ್ಟಿ ಇನೋಲಿ ಬಾರ್ಲ ಮೇರ್ಲ ವೇದಿಕೆಯ ಉಪಸ್ಥಿತಿ ಪಡು ಶಿವಪ್ರಸಾದ್ ಉಳ್ಳಾಲ ಗ್ರಾಮಾಂತರ ಪ್ರಖಂಡದ ಅಧ್ಯಕ್ಷರ ಮೇರ್ಲ ಮಿತ್ತ ವೇದಿಕೆ ಬರ್ತದೆ ಹಸೀನ್ ರಾವಡ್ ಅಂಚನೆ ಇನ್ನಿತ ಧಾರ್ಮಿಕ ಕಜ್ಜದ ಪೊಲಬ ಕೊರ್ರೆಪ್ಪನ ಶ್ರೀಮತಿ ಗಾಯತ್ರಿ ಕಿಶೋರ್ ಮೇರ್ಲ ಮಿತ ವೇದಿಕೆ ಬತ್ತ ಕೊರಡೊಂದು ವಿನಂತಿ ಮಾಡ್ತದಲ್ಲ ಅಂಚನೆ ಕಿಶೋರ್ ಆಚಾರ್ಯ ಪಾವರು ಇರ್ಲ ಮಿತ ವೇದಿಕೆ ಬತ್ತ ಕೊರಡೊಂದು ವಿನಂತಿ ಮಾಡ್ತದಲ್ಲ ಮಾತ ಬಿನ್ನೆರ್ಲ ವೇದಿಕೆ ಆಸೀನರಾದಂಡು ಬಿನ್ನೆರೇನು ಲೆತ್ತು ಕೊಂಡಾಡಿನಂಚಿನ ಪೊರ್ತು ಇನ್ನಿತ ಯೋಜಿ ಪೊರ್ಲಗಂಟದ ಲೇಸಡ್ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ರೂಪನ ರವಿ ರೈ ಪಜೀರ್ ಮೇರೇನು ಇಲೇಸ್ಗೇನು ಮೋಕೆಡ್ ಸ್ವಾಗತ ಬಂದದಲ್ಲ ಮೇರೆಗೆ ಸಾಗರ್ ಬರ್ತದ ಶಾಲು ಪಾಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಬಂದದಲ್ಲ ರವಿ ರೈ ಪಜೀರ್ ಬೇತೆ ರಾಜ್ಯಲೇಟ್ ತನ್ನ ಉಪಸ್ಥಿತಿನ ತಜುಬಂದು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪಂಪನ ನೆಟ್ಟಿಡು ಸಾಮಾಜಿಕ ಧಾರ್ಮಿಕ ಮಾತ ಕಾಜ್ಯಲೇಟ್ಲ ಪಾಲು ಪಡೆಯೊಂದು ತನ್ನ ಉಪಸ್ಥಿತಿನ ಗುರುತಿಸ ರವಿ ಅಣ್ಣಗೆ ಸೊಲ್ಮೆನ ಸಂದೈತ ಮಂತದಲ್ಲೇ ಅಂಚನೆ ಕೊಡೋರಿ ನಮ್ಮ ಬಿನ್ನೆರಾದ ಮನೋಹರ್ ಶೆಟ್ಟಿ ಕಿಲ್ಲೂರು ಗೊತ್ತು ಯುವ ಉದ್ಯಮಿ ಬೇರೆಲ್ಲ ಇಲೇಸಿಗೆಯನ್ನು ಆತ್ಮೀಯವಾದ ಸ್ವಾಗತ ಮಂತದಲ್ಲೇ ಮೇರೆಗೆ ಅಜಿತ್ ಮೇರು ಶಾಲು ಪಾಡ್ದು ಸ್ವಾಗತ ಮಲ್ಪಡು ಚೇತನ್ ಅಸೇಗೊಲಿ ದಯಮಂತದ ವೇದಿಕೆಯ ಉಪಸ್ಥಿತಿ ಪಡೆದು ವಿನಂತಿ ಬಂದಲ್ಲ ಚೇತನ್ ಅಸೇಗೊಲಿ ಸೊಲ್ಮೇಲೆ ಅಂಚನೆ ಕುಡಂಚಿ ನಮ್ಮ ಬಿನ್ನೆರಾಯಿನ ಸತೀಶ್ ಪೋಡರ್ ಸೈಟ್ ಪಾವೂರು ಮೇರೆಲ್ಲ ಇಲೇಸಿಗೆ ಏನು ಮೋಕೆಡ್ ಸ್ವಾಗತ ಮಂತಂದಲೇ ನೇತ್ರಾವತಿ ಆಂಜನೇಯ ವ್ಯಾಯಾಮಶಾಲೆದ ಸದಸ್ಯರಾದ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳದ ಅನೇಕ ಸದಸ್ಯರಾದ ಅನೇಕ ಸಾಮಾಜಿಕ ಧಾರ್ಮಿಕ ಕೆಲಸಲೆಡ್ ಸ್ವಯಂ ಸೇವಕರಾದ ಕೆಲಸ ಮಂತನ ಅನುಭವ ಪಡೆಯನಂಚಿನ ಸತೀಶ್ ಮೇರೆಗೆ ಸ್ವಾಗತ ಮಂತಂದ ಮೇರೆಗೆ ಬಬೀಶ್ ಮೇರೆ ಶಾಲು ಪಾಡ್ದು ಸ್ವಾಗತ ಮಲ್ಪಡು ಸೊಲ್ಮೇಲೆ ಅಂಚನೆ ಇನ್ನಿತ ಲೇಸಿಡ್ ನಮ್ಮೊಟ್ಟಿಗೆ ಕುಡಂಚಿ ಯುವ ಉದ್ಯಮಿಲೇರು ಸಚಿನ್ ಶೆಟ್ಟಿ ಇನೋಲಿ ಬಾರ್ಲ ಮೇರೆಲ್ಲ ಈ ಲೇಸಿಗೆ ಅರ್ತಿ ಬಿಡ್ತಿಡು ಸ್ವಾಗತ ಮಂತಂದಲೆ ಮೇರೆಗೆ ಸಂತೋಷ್ ಮೇರೆ ಬಂದು ಶಾಲು ಪಾಡ್ದು ಅಂಚನೆ ನೆನಪಿನ ಕಾಣಿಕೆ ಕೊಡ್ದು ಸ್ವಾಗತ ಮಲ್ಪಡೋದು ವಿನಂತಿ ಮಂತಂದಲೆ ದೂರ ದೂರ ಉದ್ಯಮಿತ್ತನಲ್ಲ ನಮ್ಮ ಮಿತ್ತ ಪ್ರೀತಿ ದೀದಿ ಲೇಸಿಗೆ ಬೈದರೆ ಕೊಡೋರು ಆರ್ತಿ ಬಿಡ್ತಿರು ಕೊಂಡೊಂದು ಕುಡಂಚಿ ನಮ್ಮೊಟ್ಟಿಗೆ ಪುನಃ ಕಿಶೋರಾಚಾರ್ಯ ಪಾವೂರು ಬೇರೆಲ್ಲ ಇಲೇಸಿಗೆ ಆರ್ತಿ ಬಿಡ್ತಿರು ಎದುಕೊಂಡಂದಲೇ ಮೇರೆಗೆ ಪುಷ್ಪರಾಜ್ ಬದ್ದು ಶಾಲು ಪಾಡ್ದು ಎದುಕೊಂಡು ವಿನಂತಿ ಮಂತದಲ್ಲೇ ಕಿಶೋರಾಚಾರ್ಯ ಅಂಚನೆ ನ್ಯೂ ಫ್ರೆಂಡ್ಸ್ದ ಅಧ್ಯಕ್ಷರಾದ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ದ ಪೂರ ಘಟಕಟ್ಲ ಕೆಲಸ ಮಂತಂದು ಸ್ವಯಂ ಸೇವಕರಾದಿತ್ತನ ಸಚಿದರ್ ಮೇರೆಗೆ ಇಲೇಸಿಗೆ ಸ್ವಾಗತ ಮಂತಂದಲೆ ಮೇರೆಗೆ
ಜ್ಯೋತಿ ಪ್ರಕಾಶ್ ಶಾಲು ಬಾರ್ದು ಸ್ವಾಗತ ಮಲ್ಪೋಡು ಸೊಲ್ಮೇನು ಅಂಚನೆ ಶಿವಪ್ರಸಾದ್ ಪ್ರಖಂಡದ ಉಲ್ಲಾಲ ಗ್ರಾಮಾಂತರ ಪ್ರಖಂಡದ ಅಧ್ಯಕ್ಷರು ಶಿವಪ್ರಸಾದ್ ಕೋನಜೆ ನಮ್ಮ ಮಾತಾ ಲೇಸುಗಳ ಒಟ್ಟಿಗೆ ಅರ್ನ ಸಹಕಾರ ಮಲ್ಪನಾರು ಅರೆಗೆ ಅರ್ತಿ ಬಿಡ್ತೀರಿ ಲೇಸಿಗೆ ಎದ್ದುಕೊಂಡಂದಲ್ಲ ಮೇರೆಗೆ ಮನೋಹರ್ ಬಂದು ಶಾಲು ಪಾಡ್ದು ಸ್ವಾಗತ ಮಾಡ್ಕೊಡಂಚಿ ನೀನು ನೆನಪದ ಕಾಣಿಕೆ ಕೊಡ್ತು ಅರೆ ನೀ ಲೇಸಿಗೆ ಎದ್ದುಕೊಂಡು ಅಂಚನೆ ನಮ್ಮೊಟ್ಟಿಗೆ ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾ ಸಹಕಾರ ಕಾರ್ಯದರ್ಶಿಯನ್ನು ನವೀನ್ ಕೋನಾಂಜಲಲ್ಲಿ ಪ್ರತಿ ಲೇಸುಗಳ ಬರ್ತದೆ ಲೇಸಿನ SSC ಮಲ್ತು ಕೊಡ್ತು ಸ್ವಯಂ ಸೇವಕರಾದ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಸಹ ಕಾರ್ಯದರ್ಶಿಯ ಜವಾಬ್ದಾರಿ ಮತ್ತು ಅವರಿಗೆ ಲೇಸಿಯನ್ನು ಎದುಕೊನೋದಲ್ಲೇ ಮೇರೆಗೆ ಚೇತನ್ ಕಿಲ್ಲವರು ಶಾಲ ಪಾರ್ದು ಎದುಕೊನೋಡು ಅಂಚನೆ ನೆನಪದ ಕಾಣಿಕೆಲ್ಲ ಹೊರಡು ಬಂದು ವಿನಂತಿ ಮಾಡ್ತದಲ್ಲೇ ಅಂಚನೆ ಇದ ಲೇಸಿಗೆ ಧಾರ್ಮಿಕ ಪೊಲಬನು ಕೊರ್ರಬೇದಿನ ಅಕ್ಕ ಶ್ರೀಮತಿ ಗಾಯತ್ರಿ ಕಿಶೋರ್ ಹಿರಿಗ್ಲ ಮೋಕೆಡ್ ಎದ್ದುಕೊನೋದಲ್ಲೇ ಮೇರೆಗೆ ಒನಚಕ್ಕ ಬತ್ತದು ಶಾಲು ಪಾಡ್ದು ಎದ್ದುಕೊಂಡು ಪಡೆದು ವಿನಂತಿ ಮಾಡ್ತದಲ್ಲೇ ರಂಜಿತ ಬತ್ತದು ಶಾಲು ಪಾಡ್ದು ಎದ್ದುಕೊಂಡು ಪಡೆದು ವಿನಂತಿ ಮಾಡ್ತದಲ್ಲೇ ಶ್ರೀಮತಿ ಗಾಯತ್ರಿ ಕಿಶೋರ್ ಮೇರು ಹಿಂದೂ ಸಂಗಮದ ಮಹಿಳಾ ಸಂಚಾಲಕಿ ಆದ ಸಾಮಾಜಿಕ ಸೇವೆಡು ತನ್ನನ್ನು ತಾನು ತೊಡಗಿಸಿದ ಅಕ್ಕಗೆ ಮೋಕೆಡ್ ಸ್ವಾಗತ ಬಂತಂದಲೇ ಅಂಚನೆ ಕೊಡಂಜಿ ಬಿನ್ನೇರಾದ ಮೋಕೆದ ಅನ್ನೆ ಪ್ರಸಾದ್ ಅನ್ನೆ ಉಪಸ್ಥಿತಿಯಲ್ಲಿ ಮೇರೆಲ್ಲ ಇಲೇಸ್ಗೆ ಆತ್ಮೀಯದ ಸ್ವಾಗತ ಬಂತಂದಲೇ ಮೇರೆಗೆ ಸುಭಾಸ್ ಅನ್ನೆ ಶಾಲು ಪಾಡ್ದು ಎದ್ದುಕೊಂಡು ಬಂದ ವಿನಂತಿ ಬಂತಲ್ಲ ಶಾಲು ಪಕ್ಕ ನೆನಪುದ ಕಾಣಿಕೆ ಬರೆದು ಲೇಸಿಗೆ ಎದ್ದುಕೊಂಡು ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ದ ನಗರ ಪ್ರಖಂಡದ ಸಂಚಾಲಕರೇನ ಚೇತನ ಸೇವೆಗಳ ಮೇರೆಗಳ ಲೇಸಿಗೆ ಅರ್ತಿ ಬಿಡ್ತಿರು ಎದ್ದುಕೊಂಡಲ್ಲ ಮೇರೆಗೆ ಶೈಲೇಶ್ ಕಿರಣ್ ಬತ್ತದು ಶಾಲು ಪಾಡ್ದು ಎದ್ದುಕೊಂಡು ವಿನಂತಿ ಬಂದದಲ್ಲ ಶಾಲು ಪಕ್ಕ ನೆಂಪುದ ಕಾಣಿಕೆ ಕೊಡ್ತು ಅರಳು ಎದ್ದುಕೊಂಡು ಆಗಲೇ ಕಾರ್ಯಕರ್ತರು ಫುಲ್ಲಲ್ಲೇ ಸೊಲ್ಮೇಲು ಬತ್ತಿ ಬಿನ್ನೇರಿನ ಲೆತ್ತು ಕೊಂಡಾಡೋಣ ನಮ್ಮ ಕರ್ತವ್ಯ ಗುರುದೇವೋಭವ ಅತಿಥಿ ದೇವೋಭವ ಪನ್ಪುಲಕನೇ ಬತ್ತಿ ಬಿನ್ನೇರಿನ ಲೆತ್ತು ಕೊಂಡಾಡ್ದಾಂಡು ಇತೆ ಮಾತಾ ಬಿನ್ನೇರ್ಲ ತುಡಾರು ಅರ್ಲಾದಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡೋದು ವಿನಂತಿ ಬಂದದಲ್ಲೇ ಕತ್ತಲೆನು ಕಳೆದು ಬಲ್ಪುನು ಕೊರ್ಪುನಂಚಿನ ಘೇನದ ತುಡರು ಅರ್ಲೈನ ಜ್ಞಾನದ ತುಡರು ಅರ್ಲೈನಂಚಿನ ಮಾತಾ ಬಿನ್ನೆರೆಗಳ ಸೊಲ್ಮೇನು ಸಂದೈತ ಮಲ್ತೊಂದುಲ್ಲ ನಿಕಲು ಅರ್ಲೈನಂಚಿನ ಆ ತುಡರು ಜಗತ್ತಿಗೆ ಬೊಲ್ಪಾವಡು ಜಗತ್ತದ ಬಿಡ್ತಿರು ಮೋಕಿಡು ಎದುಕೊನೊಂದು ಏನಿತ ಇಲ್ಲೇ ಹೆಸರು ನಮ್ಮೊಟ್ಟಿಗೆ ರವಿಯನ್ನೇ ರಡ್ಡು ಪಾತೆರ ನೀಡ ಕೇಳೋದಿಲ್ಲ
ಮಾದ ಹಿಂದೂ ಬಾಂಧವ್ಯರಿಗೆ ಶಿವರಾತ್ರಿದ ಈ ಶುಭ ದಿನದ ಶುಭಾಶಯನ್ನು ಕೋರೊಂದು ಆ ಪರಮಾತ್ಮೆ ಈಶ್ವರ ದೇವಿಯರನ್ನ ಅನುಗ್ರಹಟ್ಟು ನನ್ನ ದುಂಬುದ ನಮ್ಮ ಜೀವನ ಪಾವನಾವಡೆಂದು ಪ್ರಾರ್ಥನೆ ಮಲ್ತೊಂದು ಸ್ಥಳ ಸಾನ್ನಿಧ್ಯ ಆರಾಧ್ಯ ದೇವರ ನೆಂಚಿನ ಗೋಪಾಲಕೃಷ್ಣ ದೇವರಿಗೆ ಅಂಚನೆ ಆ ಗೋಮಾತೆಗೆ ವಂದನೆ ಸಲ್ಲಿಸ ಒಂದು ಆತ್ಮೀಯ ಭಗವಾನ್ ಭಕ್ತರೇ, ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಪರಶುರಾಮ ಶಾಖೆ ಪಾವೂರು ಪಜೀರು ಈ ಭಾಗದ ಜವನೇರ್ನ ಅಂಚನೆ ಮಾತಾ ಹಿಂದೂ ಬಾಂಧವ್ಯರನ ಒಟ್ಟು ಸೇರಿಕೆಡು ಕರಿನ 10 ವರ್ಷ ವಿಶೇಷ ರೀತಿಡು ಭಾರಿ ವಿಜೃಂಭಣೆಡು ನಮ್ಮ ಕೈತಲ್ದ ಇನ್ನೊಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರಗೂ ಪಾದಯಾತ್ರೆ ಮುಖಾಂತರ ದೇವಿಯರನ್ನ ದರ್ಶನ ಮಲ್ತದು ನಮ್ಮ ಜೀವನ ಪಾವನಾತನು ಇನಿ 11ನೇ ವರ್ಷದ ಕಾರ್ಯಕ್ರಮ ಮಾತ ಉಪಸ್ಥಿತಿಲ್ಲ ಆತ್ಮೀಯ ಬಂಧುಲೆ ಶಿವರಾತ್ರಿ ಪಂಪನವು ಆ ಶಿವ ಪರಮಾತ್ಮ ದೇವಿಯರು ಸಮುದ್ರ ಮಂಥನದ ಕಾಲಡು ವಿಷನು ಪರ್ಣ ಪುರ್ತುಡು ಪಾರ್ವತಿ ದೇವಿ ಬತ್ತದು ಆ ಶಿವದೇವಿಯರನ್ನ ಗಂಟೆಯಲ್ಲಿ ಕುಲ್ಲುದು ಆ ವಿಷನು ಅಲ್ಪನೆ ಉಂತ ಹಿಡಿದುಕ ನೀಲಗಂಟೆ ಪಂಡದು ನಮ್ಮ ಪೂಜಿಸುವನಂಚಿನ ಶುಭ ದಿನನು ಶಿವರಾತ್ರಿ ಪಂಡದು ಆಚರಣೆ ಮಲ್ತಂದುಲ್ಲ ವಿಶೇಷವಾದ ಈ ದಿನಟು ಮಾತೆರ್ಲ ಉಪವಾಸ ಅಂಚನೆ ನಾವು ಮಾತ ಶಿವದೇವಿಯರನ್ನ ಪಂಚಾಕ್ಷತ್ರಿ ಮಂತ್ರ ಓಂ ನಮೋ ಶಿವಾಯ ಪನ್ಪನ ಮಂತ್ರನ ಪನ್ಪನ ಮುಖಾಂತರ ಶಿವದೇವಿಯರನ್ನ ನಮ್ಮ ಜಪ ಮಲ್ಪನಂಚಿನ ದಿನ ಇನ್ನത്തെ ದಿನ ಮಾತೆರ್ಲ ಜಾಗರಣೆಡು ಕುಲ್ಲುದು ನಮ್ಮ ದೇವಿಯರನ್ನ ನಾಮಸ್ಮರಣೆ ಮಲ್ತೊಂದು ಬೈದ ಆತ್ಮೀಯರೇ, ಈ ಭಾಗದ ಮಾತ ಹಿಂದೂ ಬಾಂಧವ್ಯರು ನಮ್ಮ ಊರ್ದ ವಿಶೇಷವಾಯಿನ ಒಂಜಿ ದೇವಸ್ಥಾನ ಗಜಭ್ರಷ್ಟ ಆಯಡು ಬಾರಿ ಪೊರ್ಲುದ ಮೂಜಿ ಅಂತಸ್ತುದ ಒಂಜಿ ಶಿವ ದೇವಸ್ಥಾನ ಸಾವಿರಾರು ವರ್ಷಕ್ಕೂ ತುಂಬು ಆ ದೇವಸ್ಥಾನ ಎಡ್ಡೆ ವೈಭವಡು ದೇವಿಯರನ್ನ ಪೂಜೆ ಪುರಸ್ಕಾರ ನಡತುನಿತ್ತಿನ ಕರಿನ ಕೆಲವಾರು ವರ್ಷದಿಂಚಿ ಪರಕೇರ್ನ ದಾಳಿದ ಮುಖಾಂತರ ನಾಶವಾಯಿನ ದೇವಸ್ಥಾನ 2015 ಇಸ್ವಿಡು ಪುನರ್ನಿರ್ಮಾಣವಾದ ನಾವು ಮಾತ ಅಲ್ಪಂಜಿ ಪೂಜೆ ಪುರಸ್ಕಾರ ಮಲ್ಪಂಚಿನ ಭಾಗ್ಯ ನಂಗೆ ಒದಗುತ್ತಿಕ್ಕಂಡು ಕರಿನ 48 ದಿನದಿಂಚಿ ಸಂಧ್ಯಾ ಭಜನಾ ಕಾರ್ಯಕ್ರಮದೊಟ್ಟಿಗೆ ವಿಶೇಷ ಕಾರ್ಯಕ್ರಮ ದೇವಿಯರನ್ನ ಪೂಜೆ ಪುರಸ್ಕಾರ ನಲ್ತೊಂದು ಬರ್ತದೆ. ಈ ಭಾಗದ ಪಾವೂರು ಗ್ರಾಮ ಕೈತಲ್ದ ಬೋಳಿಯಾರಂಚನೆ ಪಜೀರಿ ಹರೇಕಳ ಈ ಗ್ರಾಮದ ಮಾತ ಭಕ್ತರೆಲ್ಲ ಅಲ್ಪವತ್ತು ಸೇರಿದು ದೇವಿಯರನ್ನ ಸೇವೆ ಮಲ್ಪನ ಭಾಗ್ಯ ನಂಗೆ ತಿಗಿದನು. ಆತ್ಮೀಯ ಹಿಂದೂ ಬಾಂಧವರೇ, ನಮ್ಮ ಮಲ್ಪನ ಪ್ರಾರ್ಥನೆ ಐತೆ ನಮ್ಮ ಒಟ್ಟಿಗೂ ನಮ್ಮ ಜೋಗ್ಲೆಲ್ಲ ಒಟ್ಟು ಸೇರಿಸದ್ದು ದೇವಸ್ಥಾನಗೂ ವಾರಡು ಒಂಜಿ ದಿನಾಂಡಲ ಪೋದು ದೇವಿಯರನ್ನ ಸೇವೆ ಮಲ್ಪನದ ಒಟ್ಟಿಗೆ ನಮ್ಮ ಜೋಗ್ಲಿಗೆ ನಮ್ಮ ಪರಂಪರೆಲ್ಲ ಅಂಚನೆ ನಮ್ಮ ಧರ್ಮದ ಉಲಿವುನು ಒರಿಪವನಂಚಿನ ಕೆಲಸ ಇನಿ ಭಾರಿ ಅಗತ್ಯತೆ ಉಂಡು. ಶಿವರಾತ್ರಿ ದಾನಿ ಒಂಜಿ ದಿನ ನಮ್ಮ ಒಟ್ಟು ಸೇರಿದು ದೇವಸ್ಥಾನಗೂ ಪಾದಯಾತ್ರೆ ಮಲ್ತನ ಯಾರಂದು ಪ್ರತಿನಿತ್ಯ ನಮ್ಮ ಇಲ್ಲೆಲ್ಲ ಭಜನೆದೊಟ್ಟಿಗೆ ಇಲ್ಲಲು ಸಂಸ್ಕಾರ ಕೊರ್ಪಂಚಿನ ಕೆಲಸ ಕಾರ್ಯ ಜೋಗ್ಲಿಗೆ ಮಲ್ತೊಂದು ಬತ್ತನಾಡ ಭವಿಷ್ಯತ್ ಕಾಲಡು ನಮ್ಮ ಇಂಚಿನ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರ ಒರಿಯರೆ ಸಾಧ್ಯತೆ ಉಂಡು. ಇನ್ನಿದ ದಿನಟು ದಾನ್ಯಾತನ ಬಂಡ ನಮ್ಮ ಯುವಕಿಯರು ಯುವಜನಂಗುಲು ಮಾತೆರ್ಲ ದೇವಸ್ಥಾನ ಅಂಚಿನ ಶ್ರದ್ಧಾ ಕೇಂದ್ರಗೂ ಬರ್ಪುನಂಚಿನ ವ್ಯವಸ್ಥೆ ಕಮ್ಮಿಯ ಒಂದುಂಡು. ದಾನ್ಯಂದ ಬಂಡ ಪೂಜೆ ಪುರಸ್ಕಾರ ಅತ್ತಂಡ ಪ್ರವಾಸಿ ಕೇಂದ್ರಗೂ ಜನಕ್ಕಲು ಹೆಚ್ಚಿನ ಒಂಜಿ ಒತ್ತನ್ನು ಕೊರ್ದು ಪೋಪೆರೆ ಹೊರತು ಶ್ರದ್ಧಾ ಕೇಂದ್ರಗೂ ನಮ್ಮ ಒತ್ತು ಕೊರ್ಪು ನಾವು ಕಮ್ಮಿ ಆತಂಡು ಮಾತೆರಡೆಲ್ಲ ಪ್ರಾರ್ಥನೆ ಇತ್ತೆ. ನಮ್ಮ ಈತು ಶೋಕದೊಂಜಿ ದೇವಸ್ಥಾನ ನಮ್ಮ ಊರುಡು ದೇವಿಯರನ್ನಂಕ ಕೊಡ್ತೇರಿ ಒಲ್ತೊಲ್ದಾಗಲು ಬತ್ತದ ಆ ದೇವಸ್ಥಾನದ ಪೂಜೆ ಪುರಸ್ಕಾರ ಪಾಲ್ಪಡಿನಾಗ ನಮ್ಮ ಊರದಾಗಲು ಪ್ರತಿನಿತ್ಯ 5 ದಿನಾಂಡಲ ವಾರಗೊಂಜಿ ದಿನಾಂಡಲ ದೇವಿಯರನ್ನ ದರ್ಶನ ಮಲ್ತದು ನಮ್ಮ ಆ ಶ್ರದ್ಧಾ ಕೇಂದ್ರನು ಒರಿಪುನಂಚಿನ ಅಗತ್ಯತೆ ನಂಗೆ ಉಂಡು. ದಾನಿನ ಪಂಡ ನಂಗೋಸ್ಕರ ದೇವಸ್ಥಾನ ಇಪ್ಪುನಿ ದೇವಸ್ಥಾನ ದೇವಿಯರಿಗೆ ಪೂಜೆ ಪುರಸ್ಕಾರ ಮಲ್ತು ದಾಲ ಉಡ್ಚಿ ನಂಗೆ ನಮ್ಮ ಎಡ್ಡಾವುಡು ನಂಗೆ ಶ್ರದ್ಧಾ ಭಕ್ತಿ ಪುಟ್ಟೋಡ್ನಾಂಡ ನಮ್ಮ ಇಂಚಿನ ಶ್ರದ್ಧಾ ಕೇಂದ್ರ ಮಿತ್ತು ಐಕ್ ಮೌಲ್ಯ ಕೊರ್ಪು ನಾವು ಆದ್ಯತೆ ಉಂಡು. ಐತೆ ಒಟ್ಟಿಗೆ ನಮ್ಮ ಕರಿನ 10 ವರ್ಷದಿಂಚಿ ಈ ಗೋಶಾಲೆಡು ಈ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬರೋದಿಲ್ಲ. ವಿಶ್ವ ಹಿಂದೂ ಪರಿಷತ್ತದ ಆ ಮಾತ ಹಿರಿಯಕಲು ಒಟ್ಟು ಸೇರಿದು ಈತು ಶೋಕದ ಒಂಜಿ ಶ್ರದ್ಧಾ ಕೇಂದ್ರನು ಕಟ್ಟದೇರಿ ಆಂಡ ಈ ಗೋಶಾಲೆಡು ಈತೊಂಜಿ ಗೋಮಾತೆಲಿಲ್ಲ ಐನ ರಕ್ಷಣೆ ಮಲ್ಪನ ನಂಗೆ ಆದ್ಯತೆ ಉಂಡು. ಆದ್ಯ ಕರ್ತವ್ಯಲ್ಲ ನಮ್ಮ ಮಾತ ಈ ಭಾಗದಕ್ಕಲು ಹೆಚ್ಚಿನಕ್ಲು ಐಟೊಂಜಿ ಈ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಜವನೇರಂತೂ ಪ್ರತಿ ವಾರಲ ಮುಲ್ಪ ಆ ಗೋಮಾತೆಗೆ ಐಕೆ ದಾದಾಂಡ್ಲ ಆಹಾರ ಕೊರ್ಪಂಜಿ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೇರಿ ಐಟ್ ನಾ ಮಾತ ಹಿಂದೂ ಬಾಂಧವ್ಯರೆಲ್ಲ ಪಾಲ್ಪಡೆದು ಈ ಶ್ರದ್ಧಾ ಕೇಂದ್ರನು ಒರಿಪಂಚಿನ ಕೆಲಸ ಕಾರ್ಯ ಮಲ್ಪಗ ಐತೆ ಒಟ್ಟಿಗೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಜವನೇರು ಧಾರ್ಮಿಕ ಸಾಮಾಜಿಕ ಮಾತ ಕಾರ್ಯಕ್ರಮ ಪಾಲ್ಪಡೆದು
ದೇವರನ್ನ ಸೇವೆ ಮಲ್ಪನ ಕೆಲಸ ಕಾರ್ಯನ ಮಲ್ತೊಂದು ಬರೋದಿಲ್ಲ ಇನ್ನಿತ ದಿನ ನಂಗೆ ಇಲ್ಲಿ ಸೋಮನಾಥೇಶ್ವರ ದುರ್ಗಾಪರಮೇಶ್ವರಿ ಕ್ಷೇತ್ರಗೂ ಒಟ್ಟಾದ ನಾವು ಮಾತ ಪಾದಯಾತ್ರೆ ಮುಖಾಂತರ ದೇವರನ್ನ ದರ್ಶನ ಮಲ್ಪನ ಒಂಜಿ ಅವಕಾಶನು ಈ ಸಂಘಟನೆಗಳು ಮಲ್ತುಕೊರ್ನೆಗೆ ಅಕ್ಲಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಅಕ್ಲ ಒಟ್ಟಿಗೂ ನಾವು ಮಾತೆಲ್ಲ ಸೇರಿದು ಈ ಒಂಜಿ ಸೇವೆಡು ಪಾಲ್ಪಡೆಕ ಈ ಸೇವೆದೊಟ್ಟಿಗೆ ದೇವಸ್ಥಾನ ನರ್ಪಂಚಿನ ಮಾತ ಪೂಜೆ ಪುರಸ್ಕಾರಗಳ ಪಾಲ್ಪಡೆದು ಆ ಶ್ರದ್ಧಾ ಕೇಂದ್ರದೊಟ್ಟಿಗೆ ನಮ್ಮ ಪುನೀತರಕ ಅಂದು ವಿನಂತಿ ಮಲ್ತೊಂದು ಇನ್ನಿತ ದಿನ ಈ ಕಾರ್ಯಕ್ರಮದ ಪಾಲ್ಪಡೆಯ ಬತ್ತಿನ ಮಾತ ಹಿಂದೂ ಬಾಂಧವರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಐತ ಒಟ್ಟಿಗೆ ಕುಣಿತ ಭಜನೆಯಿಂದ ಜೋಗ್ಲುಲೇರಿ ಕರಿನದಿ ಕೋಡದ ದಿನತ್ತೆಲ್ಲ ದೇವಸ್ಥಾನಡು ಕುಣಿತ ಭಜನ ಬಾರಿ ಪೊರ್ಲು ನಡತದೆ ಇನಿ ಬತ್ತನಂಚಿನ ಜೋಗ್ಲೆಗ್ಲ ನಮ್ಮಂಚಿ ಪ್ರೇರಣೆದಾಯಕವಾದ ಕೈತಲ್ದ ಏರೇರು ಈ ಭಜನಾ ಕಾರ್ಯಕ್ರಮ ಪಾಲ್ಪಡ ಜೋಗ್ಲಿಗೆ ನನಾತ್ ಅಕಲೆಗೆ ಪ್ರೇರಣೆ ಕೊರತು ಅವಕಾಶ ಒದಗಾದ ಕೊರಪಿನ ಕೆಲಸ ಕಾರ್ಯ ಮಲ್ತದೆ ನಮ್ಮ ಹಿಂದೂ ಧರ್ಮದ ಏಳಿಗೆಗೆ ಪ್ರಯತ್ನ ಮಲ್ಪದ ವಿನಂತಿ ಮಲ್ತಂದು ವಿಶೇಷವಾದ ವೇದಿಕೆಡು ಮಸ್ತ್ ಜನ ಗಣ್ಯರನ್ನು ಕುಲ್ಲಾದರು ಐಟೆ ವಿಶೇಷ ವ್ಯಕ್ತಿ ಒಂಜಿ ಮಾತೆಲ್ಲ ನಮ್ಮ ಊರ್ದ ಚಿರಪರಿಚಿತರು ಆಂಡ ಸಚಿನನ್ನೇ ನಮ್ಮ ಒಟ್ಟುಗುಲೇರು ಮೇರೆ ನಂಗೆ ತೆರಿದೀಪು ಇನ್ನೊಳಿ ಬಾರ್ಲದ ಗೋಪಾಲ್ ಶೆಟ್ಟರ್ನ ಮಗೆ ನಂಗೆ ತೆರಿದೀಪು ಮೇರೆ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತಿದ ಅಂಚಿನ ಮುಂಬೈದ ಒಂಜಿ ಮಲ್ಲ ಸಂಘಟನೆಡು ಕಾರ್ಯದರ್ಶಿ ಆದ ಸೇವೆ ಮಲ್ತಿನಾರು ಅವು ಮಾತ್ರ ಅತ್ತಂದೆ ಕರಿನ ವರ್ಷ ಆರು ಅಲ್ತ ಭಾರತೀಯ ಜನತಾ ಪಾರ್ಟಿಡು MLA ಟಿಕೆಟ್ ತಿಕ್ಕುನ ಸ್ಥಿತಿಟ ಅರಿತೇರಿ ಆ ರೀತಿ ಶ್ರದ್ಧಾ ಕೇಂದ್ರದ ಕೆಲಸ ಕಾರ್ಯವನ್ನು ಸಚಿನನ್ನೇ ಮಲ್ತೊಂದುಲೇರಿ ಐತ ಒಟ್ಟಿಗೆ ಹಿಂದುಲೇನ ಉದ್ಯಮ ಕ್ಷೇತ್ರ ಬಂಡ ವಿಶ್ವಡೆ ಹಿಂದುಲು ಮಾತ ಒಟ್ಟಾದ ನಮ್ಮ ಉದ್ಯಮ ಮಲ್ಪೋಡು ಪಂಪನ ಒಂಜಿ ಸಂಘಟನೆ ಉಂಡು ಐತ ಸಂಯೋಜಕೆಯಾದ ಸಚಿನನ್ನೇ ಕೆಲಸ ಮಲ್ತೊಂದುಲೇರು ಈ ವಿಷಯ ದಾಯ ಏನು ಪಂಡೊಂದುಲೆ ಪಂಡ ನಮ್ಮ ಊರ್ದಾಗಲು ದೂರದ ಊರುಡು ವಾ ರೀತಿ ನಮ್ಮ ಸಂಘಟನೆ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಪಂಪನ ನಂಗೆ ಗೊತ್ತಿಪ್ಪಡ ಪಂಪನ ವಿಚಾರಧಾರದ ಬಗ್ಗೆ ಯಾನ್ ಪಣೊಂದುಲ್ಲೆ ನಮ್ಮ ಓವೇ ಪಂಡ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಡು ವ್ಯಕ್ತಿಗತ ಪೂಜೆಜಿ ಅಂಡಾಕ್ಲ ಪರಿಚಯ ಗೊತ್ತಿಪ್ಪೋಡು ಪಂಡ ವಿಷಯ ಪಣೊಂದುಲ್ಲೆ ಈ ಸಚಿನನ್ನೇ ಅಂಚಿನ ಬೊಂಬೈದ ಊರುಡು ಹಿಂದೂ ಸಂಘಟನೆ ಒಟ್ಟು ಸೇರಿಸೋನೊಟ್ಟಿಗೆ ಉದ್ಯಮದಕ್ಲೇನು ಮಾತೆರ್ಲ ಒಟ್ಟು ಸೇರಿಸೋದು ಹಿಂದೂ ಬಾಂಧವ್ಯರು ನಮ್ಮ ಉದ್ಯಮ ಕ್ಷೇತ್ರಗಳ ಮಿತ್ತು ಬರಡು ಪಂಪನ ಒಂಜಿ ಸೇವೆನು ಸಚಿನನ್ನೇ ಮಲ್ತೊಂದುಲೇರು ಅದಕ್ಕೆ ವಿಶೇಷವಾದ ಈ ಎಂಕಲ ಊರ್ದಕ್ಲ ಪರವಾದ ಅಭಿನಂದನೆಯನ್ನು ಸಚಿನನ್ನಾಗ ಸಲ್ಲಿಸ ಒಂದಿಲ್ಲ ದಾಯ ಪಂಡ ನಮ್ಮ ಊರ್ದಾರು ಈತ ಮಲ್ಲ ಒಂಜಿ ಕೆಲಸ ಮುಂಬೈಡ್ ಮಲ್ತೊಂದುಲೇರು ಪಂಡ ನಂಗೆ ಗೊತ್ತುಜ್ಜಿ ನಂಗೆ ಪರಿಚಯ ಇಜ್ಜಿ ಯಾರು ಪರಿಚಯ ಮಲ್ತೊಂದು ವಿಷಯ ಅರಿಜ್ಜಿ ಆಂಡ ಆರು ಮಲ್ಪನಂಚಿನ ಮಲ್ಲ ಮಾಡದೊಂಜಿ ಉದ್ಯಮ ಬೋಮೇಡೆ ಮಲ್ತೊಂದುಲೇರಿ ಮುಜಿನಾಲು ಹೋಟೆಲ್ ಧನಿಯಾದಿತ್ಯನೆಲ್ಲ ಸರಳ ಸಜ್ಜಿಗೆ ನಿಕೆಡೆ ಕೋಡಿದ ದಿನ ಇಲ್ಲಿ ಪನ್ನಾಗ ಬರಿ ಪೊರ್ಲು ನಮ್ಮ ಒಟ್ಟು ಬದ್ದು ಕಾರ್ಯಕ್ರಮ ಪಾಲ್ಪಡುತ್ತೀರಿ ವಿಶೇಷವಾದ ಸಚಿನನ್ನಗಾನು ಅಭಿನಂದನೆಯನ್ನು ಸಲ್ಲಿಸ ಒಂದಿಲ್ಲ ಐತೆ ಒಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮದ ಪಾಲ್ಪಡಿಸಿನ ಮಾತ ಹಿಂದೂ ಬಾಂಧವ್ಯರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ನಮ್ಮ ಮಾತ ಹಿಂದೂ ಬಾಂಧವ್ಯರು ಒಂಜಿ ಶ್ರದ್ಧೆಗಳ ಅಂಚನೆ ಐಕ್ಯತೆಗಳ ಅಂಚನೆ ಸ್ವಚ್ಛತೆಗಳ ಅಂಚನೆ ನಮ್ಮ ಮಾತ ಒಗ್ಗಟ್ಟದ ಒಟ್ಟಿಗೂ ನಮ್ಮೊಂಜಿ ನಿಯಮನು ಪಾಲನೆ ಮಲ್ಪನಾಗಲಿ ದಯದೀದು ಮುಲ್ತುಡ್ದು ಅಡೆಮುಟ್ಟ ಪೋನಗಲ್ಲ ನಮ್ಮ ವಾಹನಗೂ ಒವೇ ರೀತಿದಲ್ಲ ತೊಂದರೆ ಕೊರ್ರೆ ಬಲ್ಲಿ ಪೋಯ್ ಸರ್ತಿಲ್ಲ ನಮ್ಮ ಪೋನಗ ನಮ್ಮ ವಾಹನಗೂ ಅಡ್ಡಿ ಮಲ್ತಿಜ ಸಾರ್ವಜನಿಕರು ಪೋಪನಂಚಿನ ವಾಹನಗೂ ಒವೇ ರೀತಿದ ತೊಂದರೆ ಮಲ್ಪಂದೆ ನಮ್ಮೊಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತದ ಅಂದು ಸಮಾಜಗೂ ತೊಜ್ಪತ್ತು ಕೊರ್ಪನ ಜವಾಬ್ದಾರಿ ನಂಕೊಂಡು ಸಾರ್ವಜನಿಕರಿಗೆ ಏರೇಗ್ಲ ಒಂಜಿ ತೊಂದರೆ ಅವನ ರೀತಿಡು ಈ ಸೇವೆನ ಮಲ್ಪುಗ ದೇವರಿನ ಸೇವೆ ನಾವು ಮಾತು ಪಾಲ್ಪಡೆದು ಪುನೀತರಾಕ ಅಂದು ವಿನಂತಿ ಮಲ್ತಂದು ಇದೇನೆ ಸಲ್ಲಿಸ ಒಂದಿಲ್ಲ ಜೈ ಶ್ರೀರಾಮ್ ಸಂದಾಯದ ಅಂಚನೆ ಇಲ್ಲಿಂದ ಲೇಸನ್ ನಮ್ಮೊಟ್ಟಿಗೆ ಕೂಡ ಅಂಚನೆ ಮಾತೆರೆಗಳ ಮಹಾಶಿವರಾತ್ರಿ ಪರ್ಬದ ಶುಭಾಶಯನ ಪನ್ನೊಂದು ಯಾನ್ ದುಂಬಾದ ನಮ್ಮ ಈ ಪರಶುರಾಮ ಶಾಖೆ ಪಾವೂರು ಪಜೇರಿ ಮತ್ತಕ್ಲಿಗೆ ದುಂಬಾದ ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ದಾಯ ಪಣ್ಣಂಡ ಇಂದು ಸತತ ಒಂಜಿ 11ನೇ ವರ್ಷದ ನಡಿಪುಣಂಚಿನ ಒಂಜಿ ಶಿವ ದೇವಿಯರ್ನ ಪಾದಯಾತ್ರೆ ಅಂಚಾದು ಪುನಗ ನಿಕುಲು ಎನ್ನಿನ ಮಾತಾ ಒಂಜಿ ಮನಸ್ಸಿಡಿ ಎನ್ನಿನ ಬೇಲೆಲ ಆ ಶಿವ ದೇವಿಯರು ಇಡೀರಿಸಾಡು ಪಂಪಿನ ಒಂಜಿ ಪಾತೆರನ್ನು ಪನ್ನೊಂದು ಮಾತೆರೆಗಳ ಮಹಾಶಿವರಾತ್ರಿ ಪರ್ಬದ ಶುಭಾಶಯನ ಪನ್ನೊಂದು ಎನ್ನ ರಡ್ಡು ಪಾತೆರೆಗೆ ವಿರಾಮಕರೊಂದಿಲ್ಲ ಜೈ ಹಿಂದ್. ಹೊರ ನಮ್ಮ ಪೂರೆಲ್ಲ ಒಟ್ಟಿಗೂ ಜೈ ಶ್ರೀರಾಮ್ ಪನ್ನೋಡು ಪೂರೆಲ್ಲ ಪಲ್ಲೆ ಜೈ ಶ್ರೀರಾಮ್. ಒಂದು ನಮ್ಮ ಸೋಮನಾಥ ದೇವಸ್ಥಾನದ ಗರ್ಭಗುಡಿ ಕೋರಕ್ಕೆ ನೋಡಾಪುಂಡು ಜೋಡು ಬಲ್ಲೆ ಜೈ ಶ್ರೀರಾಮ್ ಒಂದುಲ ಅಂತ ಕಮ್ಮಿ ಆಂಡು ನನ್ನೆಲ್ಲ ಜೋಡು ಬಲ್ಲೆ ಜೈ ಶ್ರೀರಾಮ್ ಒಂದು ಇತ್ತ ಮುಟ್ಟು ನಾನು ಟೀಕೆ ನಮ್ಮ ಪೂರ ಹಿಂದುಲು ಪೂರೆಲ್ಲ ಗೊತ್ತಿತ್ತಿನ ಸನಾತನ ಧರ್ಮಡು ಒಂಜಿ ಪುಟದ ಬೈದಿನ ನಮ್ಮ ಒಂಜಿ
ಮಾನವೇರು ಅಂತನಲ್ಲಿ ನಮ್ಮ ಮುಂದಕ್ಕೆ ಇನ್ನಿತ ದಿನಟು ಸೋಮನಾಥ ದೇವಸ್ಥಾನದ ವಿಷಯಡು ನಮ್ಮ ಪೂರ ಹಿಂದುಲು ಒಟ್ಟಾದ ನಮ್ಮ ಒಂದು ನಡಿಗೆ ದೇವಸ್ಥಾನದ ಕಡೆಗೆ ಅವು ಐತೆ ಘೋಷಣೆ ತೋ ಅವೇನು ಮಲ್ತೊಂದು ನಮ್ಮ ಪಿದಡೊಂದಿಲ್ಲ ಒಂದು ಎಡ್ಡ ಒಂದು ಮಾತ್ರ ಪೂರೆಲ್ಲ ಹೆಂಗೆ ತೆರಿಲಿಕ್ಕೊಡು ಪೂರೆಲ್ಲ ನಮ್ಮ ಒಂದೆಟ್ಟು ಸಂಘಟನೆ ಬೈದಿನಕಲು ನಮ್ಮ ಸ್ವಯಂ ಸೇವಕರು ಹೊರ ಲೈಫ್ ಇಡು ಇಂಗ್ಲೀಷ್ ಒಂದು ವರ್ಡ್ ಉಂಟು ಒನ್ಸ್ ಸ್ವಯಂ ಸೇವಕ ಆಲ್ವೇಸ್ ಸ್ವಯಂ ಸೇವಕ ಹೊರ ಸ್ವಯಂ ಸೇವಕ ಅಂಡ ಅಕಲು ಲೈಫ್ ಇಡು ಕಡೆ ಮುಟ್ಟ ಉಸಿರು ಉಪ್ಪುನಟ ಪೂರ ಸ್ವಯಂ ಸೇವಕರಿ ಅಕಲು ಓಲ್ಲ BJP ಉಡುಪಡು ರಾಜಕೀಯ ಕಾಂಗ್ರೆಸ್ ಉಡುಪಡು ಈಜನ ಒಂಜಿ ಜಡ್ಜ್ ಆಡು ಈಜನ ಒಂಜಿ ವೃತ್ತಿಡ ಆಡು ಈಜನ ಗೌರ್ಮೆಂಟ್ ನೌಕರಿ ಆಡು ಒಯ್ಕ್ಲ ಪಾಡು ಅಕಲು ಆಲ್ವೇಸ್ ಅಕಲ ಸ್ವಯಂ ಸೇವಕ ಅಂಚೆನೆ ಊಡು ಭಯ ಒಂದು ಪುಟದ ಬಲತಿನ ಏರ್ಲ ಜನಕುಲು ಪಿದೆ ಪೋದು ಅಕಲು ಅವೇ ಮಲ್ಪೊಂದು ಸ್ವಯಂ ಸೇವಕ ಹಿಂದೂ ಧರ್ಮಗೆ ಏನ ಬೋಡು ಅವೇನೇ ಅಕಲು ಮಲ್ತೊಂದು ಪೋಡು ನಮ್ಮ 1525 ಇಸವಿಡ್ದು ಬೊಕ್ಕ ನಮ್ಮ ಅನ್ಯ ಧರ್ಮದ ಮಸ್ತ್ ಜನ ಆಳ್ವಿಕೆ ಮಲ್ತಂದು ಬೊಕ್ಕಲ ನಮ್ಮ ಹಿಂದೂ ಧರ್ಮ ನನ್ನಲ ಉಂಡು ಅವೇನೇ ನನ್ನಲ ಒರ್ಪನ್ ಪೋಪಿನ ನಮ್ಮ ಸಂಘಟನದ ದಾಯಿತ್ವ ಉಂಡು ಉನೇನು ನಮ್ಮ ಕಡೆ ಮುಟ್ಟ ಮಲ್ತೊಂದು ಪೋಡು ಮುಂದೆಕಾತ್ರ ಪೂರ ಒಟ್ಟಾತಿನ ಜನಕ್ಲೇನು ತೂದು ಎಂಕ್ ಬಾರಿ ಹೆಮ್ಮೆ ಒಂದುಂಡು ಈತೆ ಹತ್ತು ಪೂರ ಇಲ್ಲದಕ್ಕೂ ಒಂಜಿ ದಿನಕ್ಕೂ ಪೂರೆಲ್ಲ ಒಟ್ಟಾದು ಮನ ನಮ್ಮ ಒಂಜಿ ಹಿಂದುಡು ಒಂಜಿ ಸಾರ ಜನ ಎತ್ತಂಡ ಐಟು ಒಂಜಿ ಸಾರತ್ತ ಒಂಜಿ ಜನ ಆಂಡಲ ಒಂಜಿ ದಿನಕ್ಕೂ ನಮ್ಮ ಈ ಪದ ಹೊಡೆದು ಸೋಮನಾಥ ದೇವಸ್ಥಾನ ಮುಟ್ಟ ನಡತೊಂದು ಒಟ್ಟಿಗೂ ಪೋಡು ಒಂದೇಟು ನಮ್ಮ ಒಗ್ಗಟ್ಟು ತೋಜ ಒಂದುಂಡು ಆ ಬೊಕ್ಕ ಹಿಂದುತ್ವದ ಒಂದೇನು ನಮ್ಮ ಒಂಜಿ ಹೆಮ್ಮೆನ್ ತೋಜ ಒಂದುಂಡು ಬಂದು ಒಂದಕ್ಕೆ ಹೆಂಗೆ ಭಾರಿ ಖುಷಿ ಒಂದುಂಡು ಅಂಚೆನೆ ಏನಾನ ಮೂರು ಲೇದಿನಕ್ ರವಿ ಅನ್ನಾಗ ಬೊಕ್ಕ ಮಸ್ತ್ ಜನತೆ ಹೆಂಗೆ ಪುದರ್ಲ ಗೊತ್ತಿಜ್ಜಿ ಒಂಜಿ ಇಂಗ್ಲೀಷ್ ಮೂವಿ ಉಂಡು ಆಯ್ ಮಲ್ಲ ಜನ ಅದು ಬೊಕ್ಕ ಆಸ್ಕರ್ ವಿನ್ ಅದು ಆಯನ ಊರು ಪೋನಾಗ ಆಯ್ಕೆ ಊರ್ದ ಏರು ಅಂದ್ ಗೊತ್ತಿಜ್ಜಿ ನಂಚ ಏತೇ ಜನ ಮಲ್ಲ ಜನ ಆಡು ಯಾಕಂದ್ರೆ ಊರ್ದ ಕಲ್ ಬೊಕ್ಕ ಅಂಚ ಮಸ್ತ್ ಅಂತ ಪರಿಚಯ ಇಜ್ಜಿ ಆಂಡಲ್ಲ ತೊಂದರೆ ಇಜ್ಜಿ ಒಂದಕ್ಕೆ ಹೆಂಗೆ ಏನ ಲೇದಿನಕ್ಲ ಮಸ್ತ್ ನಮಸ್ಕಾರ ಧನ್ಯವಾದಗಳು ಜೈ ಶ್ರೀರಾಮ್ ಜೋಡು ಮಲ್ಲೆನವರ ಜೈ ಶ್ರೀರಾಮ್ ದೈವದೇವರನ್ನು ಮನಸಾರೆ ಸುಗಿತಂದು ವೇದಿಕೆಡು ಉಪ್ಪು ನಂಚಿನ ಗಣ್ಯರೇ ಅಂಚನೆ ಧರ್ಮದ ಮಿತ್ತು ಪೆರ್ಮೆದೀದು ದೇವೇರ್ನ ಮಿತ್ತು ಭಕ್ತಿದೀದು ಸೇರ್ದು ನಂಚಿನ ಎನ್ನ ಧರ್ಮದ ಮಾತಾ ಬಂದುಲೆ ಸುರುಕಾದು ಶಿವರಾತ್ರಿ ಪರ್ವದ ಶುಭಾಶಯలను ತೆರಿಪಾ ಒಂದು ಶಿವರಾತ್ರಿನ ನಮ್ಮ ಆಚರಣೆ ದಾಯ ಮಲ್ಪ ಪಂಡೆಂದು ಅಣ್ಣ ಒಂಜಿ ಪಾತರ ಪಂಡೇರು ಅಂಚನೆ ಬೇತೆ ಬೇತೆ ರೀತಿದ ನಂಬೊಲಿಗೆಲು ನಮ್ಮಡ ಉಂಡು ಶಿವದೇವರು ಪಾರ್ವತಿ ದೇವಿನ ಮದಿಮೆ ಆತಿನವುಲ ಇಂದುವೆ ದಿನ ಪಂಡದು ಪನ್ಪೇರು ಬ್ರಹ್ಮ ವಿಷ್ಣುಗೂ ಲಿಂಗ ಸ್ವರೂಪಿಯಾದ ತೋಜಿದ ಬತ್ತಿನವುಲ ಇಂದುವೆ ದಿನ ಅಂದು ಪನ್ಪೇರು ಅಂಚನೆ ಗಂಗೆನು ತನ್ನ ಜಟಡಿತ್ತನ ಗಂಗೆನು ಭೂಮಿಗೆ ಜಪಡಾಯಿನವುಲ ಇಂದುವೆ ದಿನ ಅಂದು ಪನ್ಪೇರು ಇಂಚ ಮಾತ ಇಪ್ಪು ನಂಚಿನ ಶಿವದೇವರನ ಎಡ್ಡೆ ದಿನ ತಾನಿ ನಮ್ಮ ಆರೆನಂಜಿ ಜಾಗರಣದ ಮೂಲಕ ಭಜನೆದ ಮೂಲಕ ಸ್ಮರಣೆ ಮಲ್ತೊಂದು ನಮ್ಮ ಇಷ್ಟಾರ್ಥೊಲೆನು ನಮ್ಮ ನಂಬೊಲಿಗೆನು ಪಡೆವನ್ನಂಚಿನ ಒಂಜಿ ಶುಭ ದಿನ ಭಜನೆ ಮಲ್ತನಂದಾಂಡ ಅವು ದೇವರಿಗೂ ಬಾರಿ ಬೇಗ ಮುಟ್ಟುಂಡು ಪನ್ಪೇರು ನಮ್ಮ ದಾಯಿ ಭಜನೆ ಮಲ್ಪಡು ಪಣ್ಣಂದಾಂಡ ಪ್ರತಿ ಇಲ್ಲಡು ನಮ್ಮ ಭಜನೆ ಮಲ್ಪರೆ ಶುರು ಮಲ್ಪುಗ ಮಲ್ತದ್ದಾನಗ ಎನ್ನ ಇಲ್ಲಡು ಯಾನು ಭಜನೆ ಶುರು ಮಲ್ತನಂದಾಂಡ ಎನ್ನ ಇಲ್ಲಡು ಪುನಃ 4 ಜನ ತಕ್ಕೆ ಬಿ ಕೊಂಡಾಯರೆ ಶುರು ಆಪುಂಡು ಅಕಲ್ನ ಮನೆ
ಅವು ಬೆಳಗುಂಡು ಅಕ್ಕಲು ಇಲ್ಲದಕ್ಕಲು ಸಂಘಟಿತರ ಪೇರು ಏಪ ಇಲ್ಲದಕ್ಕಲು ಸಂಘಟಿತರಾಯರ ಅವು ಊರು ಸಂಘಟನೆ ಆಯ್ಲೆಕ್ಕನೆ ಏಪ ಊರು ಸಂಘಟನೆ ಆಂಡು ಒಂಜಿ ಗ್ರಾಮ ಸಂಘಟನೆ ಆಯ್ಲೆಕ್ಕ ಏಪ ಗ್ರಾಮ ಸಂಘಟನೆ ಆಂಡು ನಮ್ಮ ಊರುದ ಮಂದಿರ ನಮ್ಮ ಊರುಡುಪುನ ದೇವಸ್ಥಾನ ಐಕ ಮಾತ ನಮ್ಮ ಪೋಯರ ಶುರು ಮಲ್ಪುವ ಇಂದು ನಮ್ಮ ಸಂಘಟನೆದ ಮೂಲ ನಮ್ಮ ಧರ್ಮದ ಮೂಲ ಇನ್ನೇನು ನಮ್ಮ ಮೂಲನು ತೆರೆಯೋನುಗ ಶ್ರೀಕೃಷ್ಣ ಪರಮಾತ್ಮ ಒಂಜಿ ಪಾತೆರ ಪಂಟೇರು ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಪನ್ಪಿನ ಪಾತೆರ ಧರ್ಮ ದೇಶ ಪನ್ಪಿನ ವಿಚಾರಗೂ ಏಪ ವಿನಾಶದ ಅಂಚಿಗೆ ಎತ್ತುಂಡ ಆ ದಿನ ತಾನಿ ಯಾನು ಅವತಾರದೆತ್ತದ ಬರ್ಪೆ ಪಂಡದು ಒಂಜಿ ಪಾತೆರ ದಶಾವತಾರದ ಬಗ್ಗೆ ನಮಕ್ ಮಾತೆರೆಗ್ಲ ತೆರೆದು ಉಂಡು ನಮ್ಮ ತೆರೆಯೊಂದ ಭಜನೆ ಮಲ್ಪುನಗ ಮಂಗಳದ ಸಮಯ ಆನ ದಶಾವತಾರದ ಪದ್ಯನು ಪಂಡದು ಪೂಜೆ ಮಲ್ಪುವ ಇತ್ತೆ ನಮ್ಮ ಉಪ್ಪು ನಾವು ಕಲಿಯುಗ ಈ ಕಲಿಯುಗಡು ಆರು ಎಂಚ ಉಲ್ಲೇರು ಕಲಿಯುಗದ ಕೊನೆಕ್ ಆರು ಕಲ್ಕಿ ಆದ ಬರ್ಪೇರು ಪಂಡು ಪಂತೇರು ನಮ್ಮ ಕಲಿಯುಗದ ನಡುಟುಲ್ಲ ನಮ್ಮ ಕಲಿಯುಗದ ನಡುಟುಪ್ಪುನಗ ಆರು ನಮ್ಮ ಧರ್ಮದ ರಕ್ಷಣೆ ಎಂಚ ಮಲ್ಪುನವು ಐಕಾದೆ ಆರು ಇತ್ತ ಪಂತಿನ ಪಾತೆರತ್ ಆರು ಏತೋ ವರ್ಷದ ದುಂಬು ಪಂತಿನ ಪಾತೆರ ಸಂಘ ಶಕ್ತಿ ಕಲಯುಗೆ ಪನ್ಪುನವು ನಮ್ಮ ಸಂಘಟನೆ ಏಪ ನಮ್ಮ ಒಟ್ಟುಗು ಉಂಡ ಆತನೇಟ ನಮ್ಮ ಧರ್ಮ ದೇಶ ವಿಭಜನೆ ಆಯರ ಸಾಧ್ಯತೆ ಇಜ್ಜಿ ಪಂಪಿನ ಒಂಜಿ ಪಾತ್ರ ಉಂಟು ನೇಕಾದು ಬಂಧುಲೆ ನಮ್ಮ ಜವಾಬ್ದಾರಿ ದಾದ ಪಂಪಿನೇನು ನಮ್ಮ ನನ್ನಾಂಡಲ ತೆರೆಯೋನೋಡು ಭಜನೆ ದಾಯ ಮಲ್ಪೊಡು ಮಂದಿರಗ ದೇವಸ್ಥಾನಲಿಗ ನಮ್ಮ ದಾಯ ಪೋಡು ಜೋಕುಲೇನು ಲೆತ್ತೊಂದು ಅವೇ ದಾಯಗು ಪೋಡು ಪಂಪಿನ ನಮ್ಮ ಪೊಣ್ಣು ಜೋಕುಲು ನಮ್ಮ ತೆರೆಯೋನುಗ ಏತ ಜನ ಪನ್ಪೇರು ಇಂಕ್ ಈ ಹಿಂದೂ ಧರ್ಮ ಅವಡು ಬಕ್ಕೊಂಜ ಇಂಕ ಅವಿನು ಅವಿತ ಬಗ್ಗೆದಾಲ ಜ್ಞಾನ ಇಜ್ಜಿ ಯಾನು ಅವಿನ ಎಂಚ ಮಾರಯ್ಯ ಸಮಾಜನ ಒಟ್ಟು ಮಲ್ಪೊಡು ಪಂಡಂದಾನೆ ಯಾನು ಎಂಚ ಇಂಕಾಯ್ತ ಅರಿವಿಜ್ಜಿ ಪಂಡದು ಪನ್ಪೇರು ಹನಿ ಹನಿ ಸೇರಿದರೆ ಹಳ್ಳ ತೆನೆ ತೆನೆ ಗೂಡಿದರೆ ಬಳ್ಳ ಪಂಡು ಪಂಪೇರು ಪಂಡ ಪನಿ ಪನಿ ನೀರು ಸೇರ್ದು ಕಡಲಾಂಡು ಒಂಜಿ ಒಂಜಿ ಬಾರು ಸೇರ್ದು ನಮ್ಮ ಉಲ್ಪುನಂಚಿನ ಒಂಜಿ ಪುಂಡಿ ನುಪ್ಪಾಂಡು ಅಂಚಿನೇ ನಮ್ಮಲ್ಲ ಇನಿ ನಮ್ಮ ಎಲ್ಲೆ ಬೊಕ್ಕೊರಿ ಎಲ್ಲಂಜಿ ನಮ್ಮ ಮಾತೆರ್ಲ ಹಿಂದೂ ಸಮಾಜ ಒಟ್ಟಾಂಡ ಈ ನಮ್ಮ ಹಿಂದೂ ದೇಶನ ನಮ್ಮ ಒರಿಪಾಯರ ಸಾಧ್ಯ ನಮ್ಮ ಧರ್ಮದ ರಕ್ಷಣೆ ಸಾಧ್ಯ ನಮ್ಮ ಸಂಸ್ಕೃತಿದ ಆಚಾರ ವಿಚಾರ ತುಂಬುದ ದಿನ ನಮ್ಮ ಜೋಕುಲೆಗೆ ನಮ್ಮ ಧರ್ಮದ ಜ್ಞಾನನು ದುಂಬತ್ತ ಎತ್ತೈರೆಗೆ ಇನಿಯೇ ಕೊಡಿಯಾಕ ಕನ್ಪೊಲ್ ಬಾರಿ ಪೋರ್ಲದ ಶ್ರೀರಾಮ ಮಂದಿರ ನಮ್ಮ ಜನ್ಮಡು ಪುನಗನೆ ಲೋಕಾರ್ಪಣೆ ಆತಂಡು ನಮಕ್ ಒಂಜಿ ಭಾರಿ ಒಂಜಿ ಪೆರ್ಮೆದ ಒಂಜಿ ವಿಚಾರ ಅವು ಇತ್ತೆ ಲೋಕಾರ್ಪಣೆ ಆದಿತ್ತು ನಾಂಡ ಅವಿತ್ತ ಪಿರೋಗು ಬೆಂತು ನಂಚಿನ ಏತೋ ಜನ ಕರಸೇವಕರು ಆನಿದ ದಿನದಾನಿ ಶ್ರಮದಾನ ಮಲ್ತಿ ನಕಲು ನಮ್ಮ ಹಿರಿಯಕಲು ಅವಿಟ್ಟು ಇತ್ತಿನ 3 ಲಕ್ಷ ಹೆಚ್ಚ ಕರಸೇವಕರನ್ನ ಒಟ್ಟುಗು ಇತ್ತಿನಕಲು ಅಪ್ಪೆಲ್ಲ ನಮ್ಮ ಪಂಡ್ರ ಬಾರಿ ಖುಷಿ 36,000 ಪೊಣ್ಣು ಜೋಕುಲು ನಮ್ಮಲ್ಲಕ್ಕಂತ ನಂಚನೇ ಅಪ್ಪೆಲ್ಲೂ ಅವೆಟ ಇತ್ತೇರು ನಮ್ಮ ಧರ್ಮಗು ಬೊಡದು ಅಕಲು ಆನಿ ಹೋರಾಟ ಮಲ್ತದೇರು ಅವೇನು ನಮ್ಮ ಹರಪೆರದಲ್ಲಿ ಇಂದುವೇ ನಮ್ಮ ಸಂಘಟನೆದ ಶಕ್ತಿ ನಮ್ಮ ಧರ್ಮಗೂ ನಮ್ಮ ಧರ್ಮ ಕೊನೆಯವರೆಗೂ ಆನಿಯೇ ಆಕಲ್ ಪಾರ್ದನ ಪಜ್ಜೆ ಇನಿ ನಮ್ಮ ಆತು ಪೊರ್ಲುದ ರಾಮ ಲಲ್ಲಾನು ನಮ್ಮ ಅಯೋಧ್ಯ ಮಂದಿರ ಅಡುತ್ತು ಒಂದಿಲ್ಲ ನೇರ್ದು ಮಲ್ಲ ಪೆರ್ಮೆ ನಮಕ ದಾದ ಉಂಟು ನಮ್ಮ ಉಲಾಯಿಡೆ ಕೆಲವೊಂಜಿ ವಿಚಾರ ಪೊಟ್ಟುಂಡು ಯಾನ್ ಇಂಚ ಧರ್ಮದ ಬಗ್ಗೆ ತೆರಿಪವಡು ಇಂಕ ಐತ ಬಗ್ಗೆ ಆತ ಜ್ಞಾನ ಇಜ್ಜಿ ಇಂಕ ವಿಚಾರಲ ತೆರಿದಿಜ್ಜಿ ಪನ್ಪನಗ ಅಕಲು ಹೊರ ತೆರೆಯೋನೋಡು ಅಥವಾ ಧರ್ಮ ವಿರೋಧವಾದ ನಿಕ್ಲೆಗೆ ದಾಯಗುಮಾರೆಯ ಧರ್ಮದ ವಿಚಾರ ನಿಕ್ಲೆಗೆ ಅವಿನ್ ಪೂರ ಬುಡ್ದು ಪೂರ ನೋಟುಗಳ ಸೇರೊಂದು ಪೊಲ್ಯತ ದಾಯ ಧರ್ಮ ನಮ್ಮ ಸಂಸ್ಕೃತಿ ಆಚಾರದ ಬಗ್ಗೆನೆ ಪಿರೋಪರು ಪನ್ಪುನಕ್ಲೆಗೆ ಒಂಜಿ ನಿಮಿಷ ಉಂತಾದ ಅಕ್ಲೆಗೆ ಪಂಡದು ಕೊರ್ಲೆ ನಮ್ಮ ಸಂಸ್ಕೃತಿ ದಾದ ಪನ್ಪಿನೇನು ಅಕ್ಲೆಗೆ ಕಣ್ಣಾರೆ ತೆರಿಪಾದ ಕೊರ್ಕ
500 ವರ್ಷದ ದುಂಬು ನಮ್ಮ ಜಾವ ಅಲ್ತು ಬುಡ್ದು ಬತ್ತ ಹಿಂದೂ ಧರ್ಮೀಯರು. 300 ವರ್ಷದ ದುಂಬು ಅಫ್ಘಾನಿಸ್ತಾನನ ಬುಡ್ದು ಬತ್ತ. 200 ವರ್ಷದ ದುಂಬು ಆಗ್ನೇಯ ಏಷ್ಯನ್ ಬುಡ್ದು ಬತ್ತ. 100 ವರ್ಷದ ದುಂಬು ಬರ್ಮೋನು ಬುಡ್ದು ಬತ್ತ. ಇಂಚೆನೆ 75 ವರ್ಷದ ದುಂಬು ಪಾಕಿಸ್ತಾನನ ಬುಡ್ದು ಬತ್ತ. 35 ವರ್ಷದ ದುಂಬು ಕಾಶ್ಮೀರನ ಬುಡ್ದು ಬತ್ತ. ಇಂಚೆನೆ ಬುಡ್ದು ಒಂಜೊಂಜಿ ನೇರ್ದು ಬರೋಂದಿಲ್ಲ. ಅಪ್ಪ ಹಿಂದೂ ನಮ್ಮ ಒಡೆಪೋಡು ಇತ್ತೆ ಬಾಂಗ್ಲಾದ ಪರಿಸ್ಥಿತಿ ಎಲ್ಲ ನಮ್ಮ ಕೈತಳ್ಳು ಉಪ್ಪು ನಂಚಿನ ಕೇರಳ ಬೊಕ್ಕೊಂಜಿ ಓವೆ ಆಡುಪು ನೇಕು ಪಡದು ಬಂದು ನಮ್ಮ ಧರ್ಮದ ಅಡಿಪಾಯ ದಾದ ಪನ್ಪುನೇನು ತೆರಿಪಾದು ಕೊರಡು. ಏಪಲ ಸಂಘ ಸಂಘಟನೆ ಏಪಲ ನಮ್ಮ ಧರ್ಮದ ಬುನಾದಿ. ಬಾಲಗೋಕುಲ ಆ ಒಂದುಂಡು ನಮ್ಮ ಪರಿಸರಡು ಪನ್ನಗ ನಮ್ಮ ನಿದ್ರೆ ಬುಡ್ದು ನಮ್ಮ ಜಡ ಬುಡ್ದು ಜೋಕ್ಲೆನು ಅವಕ್ ಕಡಪಾವು ನಂಚಿನ ವ್ಯವಸ್ಥೆನ ನಮ್ಮ ಮಲ್ಪಗ ಒಂಜಿ ಐತಾರ ಬತ್ತಿನಿಂದಾಂಡ ನಮಕ್ ಒಂಜಿ ಚೂರು ಕೊಡ್ತು ಜೆಪ್ಪುಗ ಅಥವಾ ಒಂಜಿ ಚೂರು ಸಮಯ ನಮ್ಮ ಪಿದೈ ಬಾಕಿದ ಫಂಕ್ಷನ್ಸ್ ಉಪ್ಪುಂಡು ಬೇತೋ ನಮಕ್ ಐತಾರದಾನಿ ಒಂಜಿ ದಿನ ಬೇಲೆಗೆ ಪೋಪನ ಪೊಂಜೋ ನಕ್ಲಿಗೆ ಮಸ್ತ್ ಕೆಲಸ ಉಪ್ಪುಂಡು ಇಂಕಲ ತೆರೆದುಂಡು ಯಾನ್ ಲಂಚಿನ ಅಂಡ ನಮ್ಮ ಒಂಜಿ ದಿನ ಆ ಒಂಜಿ ದಿನನೇ ಸೇರ್ದು ಎಲ್ಲ ನಮ್ಮ ಜೋಕುಲು ನಮ್ಮ ಸಾದಿ ಒವೇ ಸಾದಿ ತಪ್ಪಂದಲಕ್ಕಂತನ ನಡಪಾರ ಸಾದಿ ತಪ್ಪಂದ ನಡಪಾರ ಸಾಧ್ಯ ಉಂಡು. ಅವಕ್ಕೆ ನಮ್ಮ ಇನಿಯೇ ಜೋಕ್ಲೆಗ್ ಧರ್ಮದ ಬಗ್ಗೆ ವಿಚಾರವನ್ನು ಕೊರ್ಕ ಕಡೆ ಕಾದು ಮಸ್ತ್ ಪೊರ್ತು ಪಾತೆ ರುಜಿ ದಾಯಪಂಡಂದಾಂಡ ಸಮಯ ಮಸ್ತ್ ಕರಿದುಂಡು ಜೋಕುಲು ಕುಣಿತ ಭಜನೆಗೆ ಒಂದು 3 ಕಿಲೋಮೀಟರ್ ದಾತ ಉದ್ದಾಗ ನಮ್ಮ ಇನೋಳಿದ ಸೋಮನಾಥ ದೇವಸ್ಥಾನನ ಎತ್ತರ ಉಲ್ಲೇರು ಅಕ್ಕಲ್ನ ಆ ಉತ್ಸುಕತೆಯನ್ನು ನಮ್ಮ ಕಮ್ಮಿ ಮಲ್ಪನ ಬಡ್ಚಿ ನಮ್ಮ ಪಾತೆರೊಂದು ನಮ್ಮ ಕಮ್ಮಿ ಮಲ್ಪನ ಬಡ್ಚಿ ಅಕ್ಲೆಗ್ ಉಮೇದನ್ನು ಕೊರ್ಪನಂಚಿನ ಕೆಲಸನ ನಮ್ಮ ಅಲ್ಪಗ ಪಂಡೊಂದು ಕಡೆ ಕಾದು ಒಂಜಿ ಶಿವನಾಮದ ಒಟ್ಟಿಗೆ ಯಾನು ಒಂಜಿ ಪಾತೆರನ್ನು ಮುಗಿತ ಒಂದುಲ್ಲ ಗಂಗ ಜಟಾಧರ ಗೌರಿ ಶಂಕರ ಗಿರಿಜಾಮನ ರಮಣ ಜಯ ಮೃತ್ಯುಂಜಯ ಮಹದೇವ ಮಹೇಶ್ವರ ಮಂಗಳ ಶುಭ ಚರಣ ನಂದಿವಾಹನ ನಾಗಭೂಷಣ ನಂದಿವಾಹನ ನಾಗಭೂಷಣ ನಿರುಪಮ ಗುಣ ಸದನ ನಟನ ಮನೋಹರ ನೀಲಕಂಠ ಸ್ವಾಮಿ ನಟನ ಮನೋಹರ ನೀಲಕಂಠ ಸ್ವಾಮಿ ನೀರಜದಳ ನಯನ ಸ್ವಾಮಿ ನೀರಜದಳ ನಯನ ಗಂಗ ಜಟಾಧರ ಗೌರಿ ಶಂಕರ ಗಿರಿಜಾಮನ ರಮಣ ಅವರ ಮಾತೆಲ್ಲ ಜೋರಾದ ಪನ್ಲೆ ಭಾರತ್ ಮಾತಾ ಕಿ ಹರ ಹರ ಲೋಕ ಸಮಸ್ತ ಸುಖಿನೋ ಭವಂತು. ಈತನೇಟ ಇಂಕ್ ಅವಕಾಶ ಕೊರ್ನಂಚಿನ ಎನ್ನ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಪಾವೂರು ಶಾಖೆ ಮುಲ್ತ ಮಾತಾ ಸಂಘಟಕರಿಗ್ಲ ಅಂಚನೆ ಎನ್ನ ಪಾತೆರಗು ಸಂಸ್ಕಾರದ ಸಿಂಹಾಸ್ಯ ಕ್ರಿಯತೆ ಒಡೆ ವಿಕ್ರಮಾದಿತ್ಯ ವಿಕ್ತಸ್ಯ ಸ್ವಯಮೇವ ಮೃಗೇಂದ್ರಿತ ಕಾರಣ ಬೇತೆ ಬೇತೆ ರೀತಿಯ ಪ್ರಾಣಿಗಳು ಆನೆ ಕೊಡುಗೆ ಜೀವ ಮಲ್ಲೋದು ಅಜನೆ ನರಿ ಕೊಡು ಎಟ್ಟ ಬುದ್ಧಿವಂತಿಕೆ ಕೊಡು ಅಜನೆ ಉತ್ತರ ಒಟ್ಟೆ ಕೊಡು ಆಡ ಕಾಡಿದ ರಾಜ ಒಂದು ಬೇಡವು ಸಿಂಹ ಅಂಚದ ಮೂಲಕ ಏನೇ ವಿಶ್ವದ ಬೇರೆ ಬೇರೆ ಮತಗಳುಪ ಆಡ ಸನಾತನವಾದ ಒಂದು ಧರ್ಮ ಇದ್ದನಲ್ಲ ಅವು ನಮ್ಮ ಹಿಂದೂ ಧರ್ಮ ಅವು ನಮ್ಮ ಹಿಂದೂ ಧರ್ಮ ಅವು ನಮ್ಮ ಹಿಂದೂ ಧರ್ಮ ಅಂದ್ರೆ ಬೇರೆ ಆಗ್ಬೋದು ಅಚ್ಚಿನ ಧಾರ್ಮಿಕ ಕುಲಪುರದ ಅಂಚಿನ ಆತ್ಮೀಯ ಹೋಗಬೇಡ ಸ್ವಾಮಿ ಸಂದಾಯದ ಮತ್ತೊಂದು ಇದರಿಂದ ಈ ನಮ್ಮ ಪಾದಯಾತ್ರೆಗೆ ಬಲವಂತದ ಕುಣಿತ ಭಜನೆ ನಡೆಸಿಕೊಂಡು ಆಯ್ತಾ
ಮಾತಾಜಿನ ಬಂದು ಕೂಡ ಕಾಣಿಕೆ ಬಂದು ಹೇಳ್ತಿಲ್ಲ ಐದು ದೇವೇಂದ್ರಪ್ಪ ಪ್ರಾರ್ಥನೆ ಅಂದರೆ ಒಂಬತ್ತು ಮಾತೆಲ್ಲ ನಮ್ಮ ಪಾದಯಾತ್ರೆ ವಿಧಾನಗಳ ವಿಶ್ವ ಪರಿಷತ್ ಪ್ರಕರಣದ ಅಧ್ಯಕ್ಷರು ಇವರು ನೇಮದ ಕಾರ್ಯಕ್ರಮ ಜವಾಬ್ದಾರಿ ಹತ್ತೊಂದು ವರ್ಷದ నుంచి ಪಾಲವರ್ಗದ ಜೋಗರು ನಮ್ಮೊಟ್ಟಿಗೆ ಪಾದಯಾತ್ರೆಗೆ ಬರುವುದರಲ್ಲಿ ಜೋರಾಗಿನ ಕೈಚಾಪಾದ ಏನು ಮಾಡಿದ ಪಾದಯಾತ್ರೆ ಈ ಜೋಗರು ಒಂದು ಅಲೆಮಕ್ಕಳ ಅಲ್ಲಿಂದೊಂದು ಪಾಪ ಪಾದಯಾತ್ರೆ ಅಕೈಗೆ ದೇವರು ಈಶ್ವರ ದೇವರು ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ಜ್ಞಾನ ಮಾತೆಲ್ಲ ಹೊರಟು ಆ ಮಾತೆಲ್ಲ ಪ್ರಾರ್ಥನೆ ಮಾಡುವ ಅದೇ ಹೊರಟ ಏರಿಯಾಗಳ ಬಾರಿ ಹೋಟೆಲ್ ರೇಸ್ ಮಾತೆಲ್ಲ ವಿಜ್ಞಾನ ಉಪಸ್ಥಿತ ಭಾಷೆಯೊಬ್ಬರು ನಡೆದರು ಅಂಜಾದ ಈ ಹೋರಾಟದ ರೇಸ್ ಹಚ್ಚಿದೆ ಖಾಲಿ ತಿಳಿದು ಈ ರೇಸಿನ ಮೂಲಕ ಮಾತಾ ವಿಜ್ಞಾನಿಗೆ ಒಂದೇ ಮಾತ್ರ ಧನ್ಯವಾದ ಸಮರ್ಪಣೆ ಮಾಡುವುದಿಲ್ಲ. ಈ ಪಾದಯಾತ್ರೆಗೆ ನಮ್ಮ ಶುಭ ಬೋಲೋ ಭಾರತ್ ಮಾತಾ ಕಿ ಬೋಲೋ ಭಾರತ್ ಮಾತಾ ಕಿ ನಮೋ ಪಾರ್ವತಿ ಪತಿ ಹರ ಹರ ವಂದೇ ವಂದೇ ಶ್ರೀರಾಮ್ ಶ್ರೀರಾಮ್. भजन करे बोम्मा बोम्मा जाते
दिनो भजन करे तुझं निधन तुझं निधन ताम झताम तोम ताई ताई गणपती नाम सदा
ముగురు తెలుపుదే ನಿನ್ನ ತೆಲಿಗೆ ಗರಳುದೆ ಆ ಪುರ್ಲ ಸಂಪೆಗೆ ಈ ಕೆಂಪು ತಾಮರೆ ಯಾನಾಗಿ ಸೂರ್ಯ ರೇಖೆ ಕೊಲ್ಮಿಂಚಿ ನೋಟಗೆ ನೀರಾಯಿ ಮೇಘಮಾಲೆ ಉಡಲ ತೊಡರಿ ಡರ್ಲಿ ನಂಚಿ ದಿಗಿನ ತನನ ಧಿರೆ ಧಿರೆ ನನ್ನ ಮುಗುರು ತಿಳಿಪುದೆ ಎನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಗರಳುದೆ ಆ ಪುರ್ಲ ಸಂಪಿಗೆ ಮದಿಮೆದ ಮಂಡ ಮೆದೆ ರಾಪಿ ಮುಗಲಿ ನಂಗೆ ಪನ್ನೀರು ತಲೆ ಪಡೆದೆ ಬಂಗಾರದ ಸಿಂಗಾರಡು ಐತ ಆಯಿ ಮದಿಮಾಲೆ ಏಳು ಪಚ್ಚೆ ದೀದಿಯನ್ನ ಉಡಲಿಗೆ ಸೇರಿದೆ ಬಂಗಾರದ ಸಿಂಗಾರಡು ಐತ ಆಯಿ ಮದಿಮಾಲೆ ಏಳು ಪಚ್ಚೆ ದೀದಿಯನ್ನ ಉಡಲಿಗೆ ಸೇರಿದೆ ಏನು ನೈ ಉಡಲಗಿ ಮುಲ್ಪು ನಿನ್ನ ತೆಲಿಗೆದೆ ಗುರು ತಿಳಿಪುದೆ ಎನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಗರಳುದೆ ಆ ಪುರ್ಲ ಸಂಪಿಗೆ ಧಿರನ ಧಿರನದ
ಮಹಿಮೆದ ಮೈಕಾರಯಾದ ಮೆರೊಂದು ಪುನಂಚಿನ ಗುಡ್ಡೆ ಎರ್ದು ಕುಲ್ದಿನಂಚಿನ ಪರ್ವತೆ ಎರ್ದು ಕುಲ್ದಿನಂಚಿನ ಮಹಾಶೇಷೆ ಮಹಾರುದ್ರೆ ಇನೋಳಿದ ಸೋಮನಾಥ ದೇವರಿಗೆ ಭಕ್ತಿದ ಪುಣ್ಯನನ್ನು ಬಾರನ್ನು ಸೆಳೆದಿನ ಮಾತ ಹಿರಿಯರ್ನಕಲ್ಲ ಆಶೀರ್ವಾದ ಅನುಗ್ರಹಣಿಕೆ ನಂದಿ ಪೊರ್ಲ ಕಂಠದ ಓಂ ಫ್ರೆಂಡ್ಸ್ ಇನೋಳಿ ದೇವಂದ ಬೆಟ್ಟದ ಈ ಪುರ್ಲುದ ಪುಲಿಕೆದ ಲೇಸಿಗೆ ಬೈದಿನಚಿನ ಮಾತ ಕಲಾಮಾನ್ಯರಿಗೆ ಸೊಲೆತ್ತದ ಸಲ್ಮನ ಸಂದೇಹ ಅಂತಂದು ಬಂದಲೆ ನಿರೂಪ ನಕ್ಷತ್ರ ಬಂದಲೆ ಯಾನು ಇದಕ್ಕೆ 4ನೇ ಬಾರಿ ಮರೊಂದುಲ್ಲೆ 4ನೇ ಬಾರಿಗೆ ಓಂ ಫ್ರೆಂಡ್ಸ್ ತಕ್ಕಲ ಮೋಕೆದಲ್ಲಿ ಹೋಗ್ಕನೆಂದು ಬತ್ತ ಸೇರಿದೆ ಅಚ್ಚಾದಪ್ಪನಿಗೆ ಈ ಜನಕ್ಲಿನ ಒಟ್ಟು ಸೇರ್ಪಾವನೇ ಬಾರಿ ಮಲ್ಲ ವಿಷಯ ಒಂಜಿಗೋಡು ಹರಿಕತೆ ಒಂದು ಪುಣಿಗೆ ಹರಿಕತೆ ಅಚ್ಚಾದಪ್ಪನಿಗ ಸಭೆ ನಿಲಿಕ್ಕೆ ಪುಣಿಗೆ ಮಾತು ಕುರ್ಸುಲ ಪೂರೆಲ್ಲ ಬತ್ತು ಕುಳ್ಳೇರಿಗೆ ಹರಿಕತೆ ಶುರುವ ಪುಣಿಗೆ ಅಚ್ಚ ನಡುವಾನಗ ಅಲ್ಪನೆ ನಮ್ಮ ಒಂಜಿ ವನಸ್ದ ಕೌಂಟರ್ದಲ್ಲಿ ಒಂಜಿ ವನಸ್ತ ಒಂಜಿ ಪರಿಮಳ ಬರ್ಬೋದು ವನಸ್ಸು ಉಂಡೇರಿಗೆ ಮಾತ ಉಂಡಿದು ಪೋಯರ ಸುರು ಮಂದಿರಿಗೆ ಹರಿಕತೆಡು ಒಂಜಿ 500 ಜನ ಇತ್ತು ನಡೆ 300 ಜನ ಯಾರಿಗೆ ಒಂಚೂರು ಪುರ್ತು ಕಡೆಸನಾಗ 40 ಜನ ಖಾಲಿ ಯಾರಿಗೆ ಒಂಜಿ 200 ಜನ ಯಾರಿಗೆ ಹರಿಕತೆ ಪನ್ಪುಣ ಯಾರಿಗೂ ಎನ್ನೋದಿಲ್ಲ ದಾದ ಮಾರೆ ಬೋರ ಒಂದೊಂಡ ಮಾತ ಲಕ್ಕದು ಬೋಂದಿಲ್ಲೇರು ಅಂಚಾದ ಪುನಃ 49 ಕೊನೆ ಏರು ನಮ್ಮದು ಲಕ್ಕೊಂದು ಪೋಂದಿಲ್ಲೇರು ಪೂರ ಬೋಂದಿಲ್ಲೇರಿಗೆ ಉರಿನ ಏರಿಂದ ಬಂದಾಗ ಸೌಂಡ್ ಸಿಸ್ಟಮ್ದವರು ಲಾಸ್ಟ್ ಮುಟ್ಟಲ್ಲ ಉಂತೊಡಿದೆ ಬಣ್ಣ ಮೈಕೊಂಡೆ ಅಂಚಾದ ಪುನಃ 1 ಜನ ಕುಲ್ದೇರಿಗೆ ಅಕ್ಕೇರಿ ಮುಟ್ಟ ಲಾಸ್ಟ್ ಮುಟ್ಟಲ್ಲ 1 ಜನ ಕುಲ್ದೇರು ಒಂದು ದಾನೆ ಮಾರ ಉರಿಯನಲ್ಲ ಕುಲ್ದೇರತ್ತಲ್ಲ ಹರಿಕಥ ಸಪ್ತಾಹ ಅವಲೊಂಜಿ ಹರಿಕಥದೊಂಜಿ ಸತ್ಸಂಗದ ಆದೊಂದು ಮುಕ್ತಾಯ ಆಪನ್ಗೆ ಉರಿ ಕುಲ್ದಿನ ಇಡಬಹುದು ಅಣ್ಣ ಈರೊಂಜಿ ಮರ್ಯಾದೆ ಹೊರ್ತಾರ ಮಾರೆ ಈರಾಂಡಲ ನೀ ಕಡೆಮುಟ್ಟ ಕುಲ್ಯರತ್ತ ಅಂದ್ ಅಂಚಾದ ಪುನಗ ಆರು ಬಂದಿರ್ ಯಾನು ಕಡೆಮುಟ್ಟ ಕುಲ್ಲಿನತ್ತನ್ನ ಈರು ಕುಲ್ದಿನ ಪಜೆಯನ್ನ ಹೊರಕೊರ್ಲಿರ್ಲಿ ಯಾನು ಪೋಯ್ದ್ರು ಅಂದ್ ಅಂಚಾದ ಪುನಗ ಒಂಜಿ ಭಾರಿ ಶೋಕದ ಕಾರಣ ಈ ಓಂ ಫ್ರೆಂಡ್ಸ್ ಅಕ್ಕಲ ಅಟ್ಟನೆ ಮಾಡ್ಕೊಳಗ ಪೊರ್ತುಗು ಸರಿಯಾದ ಈತ ಸಂಖ್ಯೆಯ ಜನ ಸೇರ್ತಾರತ್ತೆ ನಿಕ್ಲಿಗೆ ಒಂಜಿ ಜೋರ್ದ ಕೈ ತಾಡಿದ ಗೌರವ ಯಾನು ಸಲ್ಲಿಕೆ ನಿಕುಲಿಕುಲಿ ಪಟ್ಟೊಡನೆ ಯಾನು ಭಿನ್ನ ಮೊದಲೇ ಅಂಚಾದ ಪುನಗ ಭಾರಿ ಪುರ್ಲುದ ಕಾರ್ಯಕ್ರಮ ವರ್ಷಾನುವರ್ಷ ಶಿವರಾತ್ರಿದ ಉಚ್ಚಯದಾನಿ ಈ ಓಂ ಫ್ರೆಂಡ್ಸ್ ಅಕ್ಕಲು ಮುಲ್ಪದಾತ್ ಜನಕ್ಕೆ ಜಾತಿ ಕಾರ್ಯಕ್ರಮದ ರಸದೌತನ ಕೊರಡು ಬಂಪುಣಿನ ವಿಚಾರದ ಕುಟ್ಲಾರ್ದು ಮನವಲ್ಲ ಕಲಾಕೂಟಗಳಿಗೆ ಸೇವೆ ಕೊರ್ಪುಣಿನ ಯೋಗ ಭಾಗ್ಯ ತೂಪುಣಿನ ಯೋಗ ಭಾಗ್ಯ ನಿಖಿಲಿಗೆ ದಿಗ್ಗನ್ನು ಅಂಚಾದ ಪುನಗ ಓಂ ಫ್ರೆಂಡ್ಸ್ ತಕ್ಕಲಿಗೋರ ಕುಡೇರ ಬೊಕ್ಕರ ಚೋಡದ ಕೈ ತಾಡಿದ ಗೌರವದ ಒಟ್ಟಿಗೆ ಕಾರ್ಯಕ್ರಮ ತುಂಬುತ್ತಗೊಳಿದ್ರೆ ನನ್ನ ತುಂಬುದ ನೃತ್ಯ ಶಾರದಾ ಯಕ್ಷಗಾನ ಅಧ್ಯಯನ ಕೇಂದ್ರ ಕೋನ ಅಜೆ ಮುಕ್ಲಿರ್ದು ತಿಳಿದಳ ಕ್ಷಣದೊಳಗೆ ಮೋಕದ ಬಲೆಗೆ ಸಿಲುಕಿಸಿ ಕೊಲ್ಲುವ ಕಾರ್ಯವೋ ಸುಲಭ ಇರುತ್ತಲೇ ತನ್ನ ಮನದೊಳಗೆ ತಿಳಿದಳ ಎಂದು ಯೋಚಿಸಿ ಮಹಮ್ಮಾಯೆ ಯೋಚಿಸಿ ಮಹಮ್ಮಾಯೆ ಎಂದು ಯೋಚಿಸಿ ಮಹಮ್ಮಾಯೆ ಯೋಚಿಸಿ ಮಹಮ್ಮಾಯೆ ದೈತ್ಯನವ ಮೋಗಿಸಿ ಹರಿಗೆ ದೈತ್ಯ ವೃಂದವನು ಮೋಗಿಸಿ ಸುಂದರಾಂಗವ ಅಳೆದಂದು ಕೌಶಿಕೆಯಾಗಿ ಸುಂದರಾಂಗವ ತಳೆದಂದು ಕೌಶಿಕೆಯಾಗಿ
ಯೋಚಿಸಿ ಮಹಮಾಯಿ ದೈತ್ಯ ವೃಂದವ ಮೋಹಿಸಿ ನಲಿಗೆ ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಕೋನಾಜಿ ಪೊಲೀಸ್ ಠಾಣೆಯ ಗೌರವಾನ್ವಿತ ನಾಗರಾಜ್ ಅವರ ಉಪಸ್ಥಿತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಶೋಭೆ ತಂದಿದೆ. ಹಾಗಾಗಿ ಅವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವದಿಂದ ಗೌರವಿಸ್ತಾ ಇದ್ದೇನೆ. ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಬಯಸುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇನೆ. ಓಂ ಫ್ರೆಂಡ್ಸ್ ಇನೋಳಿ ದೇವಂದ ಬೆಟ್ಟ ವಾರ್ಷಿಕೋತ್ಸವದ ಪ್ರಯುಕ್ತ ನಡೀತಿರುವಂತಹ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಬಂದಂತಹ ಎಲ್ಲ ಕಲಾಭಿಮಾನಿಗಳಿಗೆ ಮತ್ತೊಮ್ಮೆ ಒಂದು ಸ್ವಾಗತವನ್ನು ಕೊರತ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇನೆ. ಈಗ ಶಾರದಾ ನಾಟ್ಯಾಲಯ ಕೋನಾಜೆ ಇವರಿಂದ ನೃತ್ಯ ಪ್ರಸ್ತುತಿ. ಮೂಡೈ ಬಾನುಡಿ ಸೂರ್ಯನ ರಂಗೆ ಡಿನ್ನರ ಡಿನ್ನ ಡಿನ್ನರ ಡಿನ್ನ ಕಿತ್ತಕೈ ಕಂಜಿ ಪಕ್ಕಿದ ಸ್ವರ ಡಿನ್ನರ ಡಿನ್ನ ಡಿನ್ನರ ಡಿನ್ನ ಮೆಲ್ಲನೆ ಬೀಜುನ ಗಾಳಿದರಾದ ಡಿನ್ನರ ಡಿನ್ನ ಡಿನ್ನರ ಡಿನ್ನ ಸುದೆತ ಬರಿಟ ಗಾಳ ಪಾಠಗ ಡಿನ್ನರ ಡಿನ್ನ ಡಿನ್ನರ ಡಿನ್ನ ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತೋಜುವಲು ಪಚ್ಚೆ ಪಚ್ಚೆದ ಮಿತ್ತಿಡನೆ ಪಚ್ಚೆ ನೀವೊಂದು ಬರುವರು ಮೂಲೈಲೆತ್ತಿದ ಮಟ್ಟೆಲೆದಿಂಜಗ ನಮ್ಮ ತುಳುವ ಪೇಟು ನಮ್ಮ ತುಳುವ ಬರ್ತಿನ ಪೊರ್ಲುನು ತುಲೆ ಡಿನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡಿನ್ನ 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 ತುಳುವ ಬರ್ತಿನ ಪೊರ್ಲುನು ತುಲೆ ಡಿನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡಿನ್ನ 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 ಕಡಲ್ದ ಬರಿಟ್ ಬಲೆ ಪಡ್ನಗ ಡಿನ್ನ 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 ನಿಸರ್ಗ ತಂಡೋಡು ನೇಜಿ ನಡ್ನಗ ಡಿನ್ನ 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 ಕೋರಿದ ಕಟ್ಟೋಡು ಕೋರಿಲಾಗಿನಗ ಡಿನ್ನ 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 ಕಮಲದ ಕರಿಟ್ ಏರು ಗುಡ್ಡಗ ಡಿನ್ನ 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 ಆಟದ ಮೈದಾನೋಡು ಚಂಡಿ ಶಕ್ಕಾಲ ಕೀರುತ್ತುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆಗೆ ಸೇರುತ್ತುಂಡು ಅಚ್ಚಿ ಪಂಪಿನ ಕಥೆಟಿನೊಂದು ಸಾಂತಾನೆ ಕಲ್ತರಿ ಚಿಂತಿನ ನೆನಪು ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತುಲೆ ಡಿನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡಿನ್ನ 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 ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲುನ ತುಲೆ ಡಿನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡಿನ್ನ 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 ನಾಗಭೈರ ದೇವರಿನ ಕಾರಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಡಿ ಸತ್ಯಲುಗೆ ತುಳು ಭಾಷೆನ ಗುರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಶುರಾಮ ದೇವಿರು ಉಂಡು ಮಂದಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂಗಪ್ಪೆ ಹಿರಿನ ಪೊರ್ಲನು ತೂಗದಿರಪ್ಪೆ ನಮ್ಮ ತುಳುವಪ್ಪೆ ಬರ್ತಿನ ಪೊರ್ಲನು ತುಲೆ ಡಿನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡಿನ್ನ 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 ತುಳುವಪ್ಪೆ ಬರ್ತಿನ ಪೊರ್ಲನು ತುಲೆ ಡಿನ್ನ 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 ಈ ಕಂಜಿ ಪೊರ್ಲು ಎ ನಮನ ಭಾಷೆ ಡಿನ್ನ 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 ಡಿನ್ನ
ಹಿಡಿದು ಭಜನೆ ಮಾಡುವ, ಗೆಜ್ಜೆ ಕಟ್ಟಿ ತಾಳ ಹಿಡಿದು ಭಜನೆ ಮಾಡುವ, ಹರಿವಿಟಾಲ್ ಜೈ ವಿಠಾಲ್ ಎಂದು ಕುಣಿಯುವ, ಹರಿವಿಟಾಲ್ ಜೈ ವಿಠಾಲ್ ಎಂದು ಕುಣಿಯುವ. ಊರ ಭಕ್ತರೇ ಸಾಧು ಸಂತರೇ, ಊರ ಭಕ್ತರೇ ಸಾಧು ಸಂತರೇ, ನಮ್ಮೂರ ಮನೆ ಮನೆಯ ದೇವ ಬಂದರೆ, ನಮ್ಮೂರ ಮನೆ ಮನೆಯ ದೇವ ಬಂದರೆ, ನಾಡುವ ರಂಗ ಕೋಲ ನಾಡುವ, ಕೋಲು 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 ರಂಗ ಕೋಲ ನಾಡುವ, ಕೋಲ ನಾಡುವ ರಂಗ ಕೋಲ ನಾಡುವ, ಕೋಲು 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 ರಂಗ ಕೋಲ ನಾಡುವ, ನಾಡುವ ರಂಗ ಕೋಲ ನಾಡುವ, ಕೋಲು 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 ರಂಗ ಕೋಲ ನಾಡುವ, ನಾಡುವ ರಂಗ ಕೋಲ ನಾಡುವ, ಕೋಲು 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 ರಂಗ ಕೋಲ ನಾಡುವ, ಕೋಲ ನಾಡುವ ರಂಗ ಕೋಲ ನಾಡುವ, ಕೋಲು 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 ರಂಗ ಕೋಲ ನಾಡುವ. ತಂದೆ ವಸುದೇವನಂತೆ ತಾಯಿಯ ಶೋಧೆಯಂತೆ, ತಂದೆ ವಸುದೇವನಂತೆ ತಾಯಿಯ ಶೋಧೆಯಂತೆ, ಭಾರತ ನಗರವಂತೆ ಗೋಪಿಕಾ ಸ್ತ್ರೀಯರಂತೆ, ಭಾರತ ನಗರವಂತೆ ಗೋಪಿಕಾ ಸ್ತ್ರೀಯರಂತೆ, ಕಮಲನಯನ ಕೃಷ್ಣನಂತೆ ಗೋಪಾಲರ ಗೆಳೆಯನಂತೆ, ಕಮಲನಯನ ಕೃಷ್ಣನಂತೆ ಗೋಪಾಲರ ಗೆಳೆಯನಂತೆ, ಅನ್ನಬಲ ರಾಮನಂತೆ ಬೆಣ್ಣೆ ತಿನ್ನುವ ಚತುರನಂತೆ,